ಮುಚ್ಚಿಯ ಬಾಯಿ. ಶೀಲ ಒಂಜಿ ಅಪ್ಪೆನೆ ಜಿನಿ ನಿನ್ನಂಚಿನ ಅಪ್ಪೆ ಅಲ್ಲಿದ್ದರೆ ಈ ಸಮಾಜ ಅಡ್ಡ ಸಾದಿ ಪತ್ತೊಂದುಂಡು. ಅವೇತೋ ಜೋಕುಲು ವಿನಾಕಾರಣ ಬಲಿಪಶು ಅವೊಂದುಲ್ಲೇರು. ಅಂದಿ ಅಂದ್ ಈ ರೆಂಕ್ ಮಾಸ್ ತೆರಿಯರ ಕಾವರು. ಸುರಧನುಷ್ ನಿಕ್ಕಿ ಯಾನ್ ಫೈನಲ್ ಅದು ಬನ್ನೊಂದುಲ್ಲೆ. ಮದಿಮೆಗ್ ಒಂಜಿ ಆಯರೆ ಒಂಜಿ ಲೆವೆಲ್ ಬೋಡಿಯ, ಆ ಲೆವೆಲ್ ನಿಕ್ಕಿಜ್ಜಿ. ಓ ಅಂಚನ ನಿಕ್ಲೆಗಿತ್ತೆ ಲೆವೆಲ್ ಮುಖ್ಯ. ಆ ಲೆವೆಲ್ ಯಾನಿಚ್ಚಿ ಅಂಚಾಂಡ ದೀಕ್ಷೆಣ್ಣ ಮದ್ಮೆ ಆಪುಜಾಲ್. ಖಂಡಿತ. ಏ ಈ ಅಲ್ಟರ್ ಏನು ಯಾನ್ ಪನ್ಬೇಕೆ? ಆಂಟಿ ಮಲ್ಲೆಜ್ಜಿ ಅಡ ಇರವಂಜಿ ಪಾತೆರ ಮನಪಿ ಪೂರ ದಿನಲ ಒಂಜೆಲೆ ಕೊಪ್ಪುಜಿ. Every day is not Sunday. ಒಂಜಿ ದಿನ ಬರು ಅಪ್ಪಗ ಇರಗೆ ತೆರಿವು ಯಾನಿ ಏರಿ ಶ್ರೇಯಸ್ ಏರು ಬಂದು. ಬಾಲೆ ಧನುಷ್, ಜಾನ ತಪ್ಪು ಮಲ್ತೆ ಮಗ, ಜಾನ ತಪ್ಪು ಮಲ್ತೆ. ಎನ್ನ ಫ್ಯಾಮಿಲಿ ಊರು ದೀವಡ ಅವಳು ದೀವಂದೆ ಜಾನಕ್ಲೆಗೆ ಸಲಿಗೆ ಕೊರಿಯೆ ಐತ ಫಲನಿತ್ತೆ ಅನುಭವಿಸೋದಿಲ್ಲ. ತುಲಾ ಜಿ ದಾಲ ಬೇಜಾರ್ ಮಾಡ್ಕೊಡ್ಚಿ. ನೀ ಕೊಂಚ ಎಡ್ಡೆ ಕೊಂಡಂತದು ಜಾನ್ ಮದ್ವೆ ಮಲ್ಪೆ. ಕುರ್ಚಿ ಮಾಮು ಪೊರ್ಲುಗು ಮರ್ಲಾಪು ನಾನು ಯಾನತ್ತಿ ಎಲ್ಲಿಡೆ ಪಪ್ಪ ಅಮ್ಮನ ಕಲ್ಯಾಣ ಯಾನೆ ಹಿರಣ ಆಶ್ರಯ ಬುಲಯೆ ತಾಯಿಗು ಬಣ್ಣಗ ಮನನ ಪ್ರೀತಿದ ಭಾವನೆ ಪುಟ್ಟೆಯರಿ. ಆ ಭಾವನೆಗೆ ಜೀವ ಕೊಟ್ಟು ನನ್ನ ಮನಸಾರ ಮೋಕೆ ಬಂತೆ. ಅದಕ್ಕೆ ಅದಕ್ಕೆ ಕಾಲ ಸಪೋರ್ಟ್ ಮಂತಾಲೆ ಅಡ ಇತ್ತೆ ಮರ್ಚಿ ಏನಾಗಿಲ್ಲ ಮರ್ಚಿ ಮುಳು ಮುಳು ಏನ ಏನ ತಿಳಿಯೋದು ಜೇರಿ ಹೀರು ದಾಲ ಬೇಜಾರ್ ಮಾಡ್ಕೊಚ್ಚು ಮಾಮು. ಎದುರುಡೆ ಒತ್ತುದು ಮೋಸದ ಕತ್ತಿಡೆ ತಿಗಲೆನೆ ಚಿಗಿತಾನ ದ್ರೋಹ ಮಂತ್ರದ ಎನ್ನ ಬಾಳ್ವೆನೆ ಮುಗಿತಾನ. ನನಡಾಯೇನ ಒಲಿದಿನ ಪ್ರಾಣ ಕಣ್ಣ ನೀರು ದಿಂಜಿನ ಬದುಕುಗೆ ಕಾರಣ. ರಂಗ ರಂಗಡಿತ್ತಿನ ಪಾಡಿಂಡು ಆಸೆ ತೋರಣ. ದಾನೆ ಅಂಚೆ ದೂರು ಬಾಕಿ ಅದ. ಮಿಥುನ್ ಈ ಉಲಾಡ್ ಇದ್ದಾನ ಸೌಂಡ್ ಹೆಚ್ಚಿ ಮಾರಾಯ. ಯಾನ್ ಸ್ಟಡಿ ಮಾಡ್ತುಂಟೆ. ದಾದಾ ಸ್ಟಡಿಯಾ ಹೆಂಡ ಬಂದಿನ ಹೆಚ್ಚಿ? ಅವು ಸಸ್ಪೆನ್ಸ್, ನನವರ ಪಟ್ಟೆ. ಆ ಓಕೆ ಮಲ್ಲೆಜ್ಜಿ ಪಲ್ಲೆಕಂಡಿನ ವಿಷಯ. ದಾದ ಪಣ್ಣು. ತಾನೆಜ್ಜಿ ಈ ಏರನ ಲವ್ ಮಂದನ. ಲವ್ವ ಯಾನ ಯಾನ್ ಲವ್ ಮಾಡ್ಕೊಂಡು? ಪಂಡ? ಪಂಡ ಯಾನೊರಿ ಬೆನ್ನಿ ಬೆನ್ಪಿನ ಎಡ ಮಗಿ. ಎನ್ನ ಮೂಲ ಕಸುಬುಲ ಅವೇ ಸಾಲ ಮೂಲ ಮಲ್ತದ ಕೃಷಿ ಮಲ್ಲು. ಇಡೀ ಜೀವನ ಕೃಷಿ ಸಾಲ ಬಂದೆ ಮುಗಿದು ಹೋಗು. ಅವತ್ತಂದೆ ಇತ್ತೆದ ಕಾಲೋಡು ಬೆನ್ನಿದ ಪಂಡ ತಿಳಿಪು ಹಂಚಿನಲ್ಪ ಎನ್ನ ನೇರ್ ಲವ್ ಮಲ್ಪೇರ್ ಪಂಡ. ಏ ಮಿಥುನ್, ರೈತೆ ಬಂದು ಆತನ ನೆಗ್ಲೆಕ್ಟ್ ಅಂತ ಪಾತಿರಡ. ರೈತೆ ಪಂಡ ಈ ದೇಶದ ಬೆನ್ನೆಲುಬು. ಇಡೀ ದೇಶದ ಜನಕಲು ರಡ್ಡು ಪೊರ್ತು ಬಂಜಿಗೆ ನುಪ್ಪುಣದಲ್ಲೇರು ಪಂಡ ಹವಿಕ ಕಾರಣ ಏರಿ ನಿಖಿಲು ನಿಖಿಲಂಜಿ ರೈತರ ನಕಲಿ. ಆ ಕೆಸದ ಕಂಡಡು ಗಾಳಿ ಬರ್ಸ ಚಲಿ ದೊಮ್ಮಂದು ತುವಂದೆ ತಾಂಡಿಡ್ದು ಕತ್ತಲೆ ಮುಟ್ಟ ತನ್ನ ಜೀವನ ಕೊರ್ದು ಬೆಗರ ಜಪ್ಪುಡನ ಫಲನೇ ಇನಿ ಇಡೀ ದೇಶದ ಜನಕಲು ಸೌಕಾಸ ನುಪ್ಪುಣದಿಲ್ಲೇರಿ. ಏ ಬಿದ್ದು, ನಾನು ಯಾರು ಗೌರವಿಸುವೆಯ ಎನ್ನ ಫ್ರೆಂಡ್ ಬಂದ್ರೆ ಹೇಗೆ ಮಸ್ತ್ ಖುಷಿ ಆಗುತ್ತೆ. I am proud of you. Chandan. O uncle. ದಾನಂಡ್ ಅವೇ ದಾಯ ಬಂತು ಗೋರಿಗೆ ಒಂಜಿ ಇಂಟರ್ವ್ಯೂ ಲೆಪ್ಪೇರು ಇಕ್ ಜನ ಅಕ್ಕಲಕ್ಕನ ರೇ ಸೆಟ್ ಮಲ್ತಿಪ್ಪೇರು. ಅವೇ ಯಾನ್ ನಿನ್ನ ಪಪ್ಪಡ ಮಸ್ತ್ ಸಲ ಪಂಡೆ ಆಯ್ನ ಕೊಂಚ ಎಡ್ಡೆ ಕಂಪನಿ ಬೇರೆ ಕಡೆ ಬಂದು ಇತ್ತಿನ ಕಾಸನ್ನು ಪೂರ ಖರ್ಚು ಮಲ್ತಂದು. ದಾದ ಬಂತು ಪಾಪ ಒಪ್ಪಾರ ಆರ್ನ ಕರ್ತವ್ಯ ಮಂತೊಂದಿಲ್ಲ. ಚಂದನ್ ಒಂಜಿ ರೀತಿಡ್ ಈ ಪನ್ಪುನ ಸರಿ ಅವೇ ಕುಡೊಂಜಿ ರೀತಿಡ್ ತೂಟ ಒಂಜಿ ಇಲ್ಲಡ್ ಅಪ್ಪ ಎಮ್ಮೆ ರಡ್ಡು ಜಲ್ಲ ಬೆಣ್ಣಗ ಅಮ್ಮೆನೇ ಜೋಕ್ಲೆ ಖರ್ಚು ಮಲ್ಪಡು ಪನ್ಪುನವು ಎಂಕದಲ ಸಮತೋಚಿ. ನಿನ್ನ ಅಪ್ಪನ ಸಪೋರ್ಟು ನಿನ್ನ ಪಪ್ಪ ಕೊಂಚೂರು ಇತ್ತುಂಡ ನಿಕ್ಕು ಸ್ವಂತ ಬಿಸ್ನೆಸ್ ಮನ್ಪರೆ ನಾಲ ಕಷ್ಟ ಆಗ್ತದೆ. ನೆಕ್ಕು ಪೂರ ನಿನ್ನ ಅಪ್ಪೆ ಓಲು ಖರ್ಚು ಮನ್ಪು. ಚಂದನ್ ಅಮರ್ ಇಲ್ಲ. ಪಪ್ಪ ಉಲೈಲೇರು ಅಂಕಲ್, ಉಲೈಲೇರು. ಹಲೋ, ಈ ಇಡೆಗೆ ಬರ್ಕೊಂಡು ನೇಕೇನೆ ನಾಚಿಕೆ ಆಗ್ಜೆ ಇರೆಗ್. ದಾಲ ಗೊತ್ತಿ ಜನ ಜೋಕ್ಲ ತರೆಟ್ ಪುರಿ ಮುಡ್ಪುನ ಕೆಲಸ ಮನ್ಪೋರತ್ತ ಈರ್ನ ಈ ಪ್ರಾಯ ಹೋಗುದು ಎಡ್ಡೆ ತೋಜುಣ. ತಪ್ಪು ಅಂಚತ್ತು ಬಾರತಿ ಜೋಕುಲು ಬಿಸ್ನೆಸ್ ಮಲ್ತೊಂದಿಲ್ಲ ಗೊತ್ತಾ ಐನು. ಯಾಂದೈ ಖರ್ಚು ಮಲ್ಕೊಡಿ ಅಮ್ಮೆ ನಿತ್ತಿ ಬೊಕ್ಕ ಜೋಕ್ಲಿನ್ ಸಾಂಕೊಡು ಅಕ್ಲಿನ್ ಕಲ್ಪವಡು ಒಂಜಿ ಸಾದಿಕೊಂತ ಉಂತಾವಡು ಅವನ್ನ ಕರ್ತವ್ಯ. ಅವೇನ ಮಲ್ಪ ದುಲ್ಲತ್ತ ಭಾರತಿ. ಬೊಕದಾದ ಇಲ್ಲ ಬೊಕದಾದ ಯಾನ್ ಆನೊಟ್ಟಿಗೆ ಶೇರ್ ಪಾಲ್ ಕಲ್ಪವಡುಂದ ಸಾಧ್ಯ ಇಜ್ಜಿ ಅವು ಅವು ಸಾಧ್ಯನೇ ಇಜ್ಜಿ. ಈ ನೆಟ್ ಪಾತೆರ್ನ ಅಗತ್ಯ ಇಲ್ಲ ಇಜ್ಜಿ. ಯಾವ್ಯಾ ನನ್ನ ಒಂಜಿ ಪಾತ್ರ ಯಾಕೆ ಪಂಡ ಜಾಗ್ರತೆ ರಾಜೀವ ಅಲ್ಲ ಏಪಲ್ಲ ಇತ್ತು ನಾನೇ ಅಲೆಗೆ ಬುದ್ಧಿ ಬಂತಲ್ಲ ಬಂಡೆ ಕಲ್ಲಿಗೆ ನೀರು ಮೈಪಲ್ಲ ಒಂಜಿ ಹೊಲ ಪೋಯಿ. ಅತಿ ಒಂಜಿ ದಿನ ರಜೆ ಟಾಂಡ್ಲ ನೀರು ಇಲ್ಲಾಡ್ ಕುಲ್ವಾರ ಇದಕ್ಕೆ ಬಡಿದ ಜೋಕುಲು ಪಂಡ ಆತನ ಸಸಾರಾತ ಏಪ ತುನಲ ದೋಸ್ತಿ ದೋಸ್ತಿ ದೋಸ್ತಿ. ಅಮರ್ ನೆಕ್ಕೆ ನೆಕ್ಕೆ ಏನಿದೆ ಬರ್ಪುಜಿ ಬನ್ನಿ ಯಾನ್ ಬರ್ಪುನ. ಆಯರ ಆಪುಂಡಿ ಹಾಂಡ ಇಡೇ ಬರ್ತದೆ ಎನ್ನ ಜೋಕ್ಲೇಡ ಎನ್ನ ಬಗ್ಗೆ ಅಧಿಕ ಪ್ರಸಂಗ ಮಲ್ಪೋರಾತ ಅವು ಬೊರ್ಚಿಂದ ಮಲ್ಪಿನಿ. ಮುಚ್ಚೆ ಬಾಯಿ ಮನಿ ಬಂದಿದ್ರೆ ಬಾರಿ ಬಾತೇರ್ಬಾ ರಾಜೀವ ನಾಯಿ ಕೊರೆತನ ದೇವರ ಹಾಳಾಪುಡ ಅವು ಕೊರೆತೊಂದು ಎಪ್ಪುಡು ಆಯ್ತಾ ಬುದ್ಧಿ ಆತು ಒಂದು ಎನ್ನ ಇದು ಜಿ ಎನ್ನ ಕಡ್ದಿದೋಸ್ತಿ ಜಿ ಇಲ್ಲಡೆ ಜಿ ಜೇಪಲ ಬರೋಲಿ ಜೇಪಲ ಪೋಲಿ ಆಯ್ಕೆ ಏನ ಪರ್ಮಿಷನ್ ಅಗತ್ಯ ಇಚ್ಚಿ ಬಲ ಪೋಯಿ. ಯಾನು ನಾಯತ ಯಾನು ನಾಯಿ ಅಂದಮೆ ಯಾ ನಾಯ ಯಾ ನಾಯಮೆ ದಾದ ನಿನ್ನ ಅವು ಕೊಡ ರಾತ್ರಿ ಬೊಕ್ಕ ಬೊಕ್ಕಿ ಬೈತೀನಿ ಉಪ್ಪು ಎಷ್ಟು ಅಪ್ಪನ ಯಾರ ಈ ಕಾಲದಲ್ಲಿ. ಯಾನ್ ದಾನೆ ನಾಯಮೆ ಯಾನ್ ದಾನೆ ನಾಯ ಅಂದ ಮಾತೆಗೆ ಅಂಚನೆ ತೋಜುಂಡು. ಓ ರಾಮದೇವರಿದ್ದ ಪುರಿನ ಅಂತ ಕೂತಿದ್ದೆ ಚಂದನ್ ಬೊಕ್ಕಿ ಮೀನು ಬರ್ತದೆ ಒಂಜಿ ಬಂಡ್ರಲ್ಲವ. ಅತ್ತೆ ಆಮೇಲೆ ದಾದ ಹತ್ತಿರ ಪೂರ ಹೇಳಲ್ಲ ಗೊಬ್ಬೆ ಮಾಡೋದಿಲ್ಲ. ಬಿಪಿ ಉಂಡು. ನೀರ್ಲ ಪುಡಿ ಮಿಕ್ಸರ್ ಹಾಕೊಂಡನೆ. ಹೇಗೆ? ಮಹಲುಂಡಿಗೆ ಬಿಪಿ. ಚಂದನ್ ಈ ಉಲಾಯ್ ಬಲ. ಇದೇ ಇಡೇ ಬಲೆ ಅಮ್ಮಗ ಕೋಪಡ ಬಿಪಿ ಜಾಸ್ತಿ ಆದ್ರೆ ಬನ್ನಿ ಈರೊಂದು ದಾದೆ. ಓ ರಾಮದೇವರೇ ಸಿದ್ಧ ಕಾಯ್ಕೆ ತಿಂಗಳು ಕೂಡ ಕೂಡ ತಗೊಂಡ ಕೊಂಚ ತುಂಬೇ ತಾಗಣ. ಒಂಜಿ ಬೊಳ್ಪ ಸುರುಂಜಿ ಮಾರೆ ನಿಂಜೆ ಸುರುವೇ ವಾರನಾಕೆರೆ ಇಂತ ಮಾರೆ ಓಯ್ ಇಂತ ವಣ್ಣಗ ಗಡಿಗಡಿ ಇಂಚು ಸಾ ವಾರನಾಕಿ ಗಡಿಗಡಿ ಬಡ ವಾರನಾಕನ ಚೆಲ್ಲಿ ಅದೇ ಪಾತೆರೆ ಬಿಡು. ಏಯ್ ನಾ ಮೀಂದೆ ವಾರನಾಕನ ಬೈತಿನಲ್ಲಿ ತಾತೆ ಮಂಗ ತಲಕ ಅಲ್ಲ ಬರ್ತಾರ. ಪೂರ ತೂಯೆ. ಕೊಂಚ ಅಂಚನ ಕೊಳ್ಳೋಡು ಮರಲ. ದಾದೆ ದಾದಂದು. ಪೂರ ತೂಯಿಯಾಗೆ ಆರ್ನ ಪರ್ಸನಾಲಿಟಿ ಕೊರ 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 ಓಲ್ ಬೋರ್ದಿತ್ತು ದಾದಾ ಪರ್ಸತ್ತ ಪರ್ಸತ್ತಿ ಬೊಕ ಪರ್ಸನಾಲಿಟಿ ಆರ್ನ body super beautiful. Thank you, I like you. ವಾದೆ ಪರಿಂಡು ದಾದಾ ಪೇಪರ್ ಅಮ್ಮ ಅದೇ ಏನ್ ಕೊರ ಮಂಡೆ ಜನ ಎನ್ನ ಕಂಬೈ ಬೋನದೆ. ಓ ಪೇಪರ್ ಬರನ ಪೋಡಿಗೆ ಉಂಟು ನೀ ಕಥಾ ಈತ ದೂರ ಬಿದ್ದಾಡು. ಯಾನಿಡ ಅಂಗಡಿಗೆ ಎಂತ ಚೂರು ಸಾಮಾನು ನೋಡಿ. ಓ ಬೊಕ ಮೂಲೆಂಚಿನ ಒಯ್ಪುಣ ಎಣ್ಣೆ ಓ ನಾ ಬೇಗ ಹೋದ ಲೇಟ್ ಆದ ಬರ ಅವ. ಆ ಆ ಮಲ್ಲ ಬೇಗ ಬರ್ತಾನೆ ಕಾರ್ ದಂಟು ಮಾಡು ನೀ. ಹಾ. ಹೋ ಹೋ ಓ ಈ ದೂರ ಆಡೋದು ಇಂಚು ಈ ಕಣ್ಣು ಬಿಡೋದು ನಾನು ನಿಮ್ಮ ಉಳ್ಳೆ ಅಂದಿದ್ದು ದೂರ ಬಿದ್ದಾಡ್ರಿ ಅತ್ಯ ಆಯ್ ವಾರ ಈ ಅಂಚೆ ಇದ್ದ ಈ ವಾರ ನಾಲ್ಕು ಬೈತೀನಿ. ಆ ವಾರ ಪಾಡೊಂದಿತ್ತಿನ ಏರು? ಮೀಂದೆ ಅಂತ ಮಾರಜ್ಜಿ. ಆಹಾ, ರಿಕ್ಷಾ ಡ್ರೈವರ್ ನವೀನಿ. ಅಯ್ಯೋ ಮೀನ್ ಮಾರ ಹೆಸರು ಅಂತೀನಿ. ರಿಕ್ಷಾ ವಾರ ಮಾಡೋಗಿತ್ತೀನಿ. ಓ ಇತ ಎಂತ ವಾರ ನಾಕಿ ನೀನು ತುಯ್ಯರು ಪೋಯಿನ ಓ ಈತ ನಿಕ್ಕ ಸಂಬಳ ನಿಕ್ಕ ವಾರ ಮಾಡಿ ಏನ ಅನ್ಕ ಮೂರು ಬೇಲೆ ಅಂತೆ. ಪೋಯ್ಕಿನ ಮೂಲ್ ಪುಡವ್ಯ. ದಾದೆ ಈರ್ನ ದುಂಬೆ ವೀಕ್ ಅತಿ. ದಾದಾ ಹಾರ್ಟ್. ಪಪ್ಪ ಯಾರೇ ಅವಂದು ಆ ರಿಕ್ಷೆ ಸೈಯಡು ಈತ ಅಂಚ ದಯ ತುಯ್ನಿ ಚಂದನ್. ಎಂಚ ತುಯ್ನಿ? ಇಬಕ ಈ ಎಂಚ ತುಯ್ನಿ ಎಂಚಿ ಇಂಚ ಕನ್ನಡ ತುಯ್ನಿ. ನಾ ಕನ್ನಡದ ಬೊಕ್ಕ ಇಡ್ತೀರ ಎಂಚ ತುಯ್ನಿ. ಬೊಕ್ಕ ಈ ಕೇಂದ್ರ ಎಂಚಿನ ಒಟ್ಟಾರೆ? ಆ ಏರಿದ್ರಿ ಗೊತ್ತುಂಡ. ಆರು ಏರಾನ ಎಂಕುದಾನೆ ಆರು ಏನಾನ ತುಯ್ಯರು ಆರು ಯಾನ್ ಆರನ್ನು ತುಯ್ಯೆ. ಅಂದ. ಆತಿ. ಅಂದ ನಾಡ ಅಂಚನ ದಾದೊಂದು ನೀ ತುಯ್ನಿ. ಅರನ ಲುಕ್ಕು ಕುಕ್ಕ ಕುಕ್ಕು ಕುಕ್ಕು ಟಾಟಾ ಟಾಟಾ ಟಲರಟ್ಟಿ. ಕುಕ್ಕಕ್ಕೆ ಬೊಕ ಲುಕ್ಕು ಲುಕ್ಕು ಅಂಡ ದೀಪೆ ಲುಕ್ಕು ಮಾಡದಾದ. ದಾ ದಣಿ ದೀಪೆ ಒಡ್ರಾಸಿ ಹೊರಳ ಕುಸಳೆ ಸಂಬಳ ಕಟ್ಟೋಣ್ಪೆ. ಲುಕ್ಕು ಪಂಡ ಉಂಡತೆ. ಅದ. ಪೊರ್ಲು. ಮರಳು ಇರದು. ದಾ ಆ ಪೊರ್ಲುಗು ಮರಲಾವಾಡ ಕಡೆ ಕುಂಡತ. ಇಂಚ ತಿರ್ಕೊಡ ಉಂದ. ಇಂಚ ತಿರ್ಗುನೆ ಮಾರ್ಲೇರ್. ಅವೇ ಇನ್ನು ವಿಷಯ ನಾನು ಈ ತರ ಮಾತೆ ಉಂದಿನೆ. ಆನೆ ಈರ್ನ ಬಿಡಿದಿ ಬಲಿಪುನಾಗ ಈರ್ಲ ಮಾರ್ಗ ಮಾರ್ಗ ತಿರುಗಿದು ಸೇರಿ. ಅಂದ ಮೊಕದಾದಾಂಜಿ. ఒక ಇಂಟ್ರೋ ಲೈನ್ ಇದು ರೇ ಮಂಗೆ ಎಂಚು ಹೋಗು. ಇಂಟರ್ವೆಲ್ ಅಂಡತ ಪಡಿಕೆ ಪೇರ್. ಎಂಗೊಂಜಿ ಪಾಪ್ಕಾರ್ನ್ ನವೆ. ಅವ್ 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 ಇದು ಇದು ಟಾಯ್ಲೆಟ್ ಪಾಪ್ಕಾರ್ನ್ ಕೂಡ. ರಾಧೆ ಇರೆ ಕಡೆ ಸ್ಟೋರಿ ಪಣಂತ ಐನ್ ಕಂಟಿನ್ಯೂ ಫಿಲ್ಮ್ ಬೇರ್ನ. ಅವೆರದು ಕಾಲಿಗೆ ತರೆ ತಿರುಗಿದು ಉಂಡತ ಕೂಡ ವಾಪಸ್ ಇಲ್ಲಡೆಗೆ ಬತ್ತು. ಅಂದ ಎಂಚಿನ ಅಂಜೆ ಎಂಕಿ ಜನ ಇಜ್ಜಂಡಿ ಏರ್ಲ ಅಂಚೆ ಮೇಲೆ ಎತ್ತೊಂದು ಬೈರೆ ಬರ್ತೀನಿ ಮಾರ ನಿಂಗೆ ಏತು ಸರ್ತಿ ಬರ್ನ ఒక ವಾರ ನಾಲ್ಕು ಬಡ್ಡಿ ಪಂಡ ಅರ್ಥ ಪೂಜೆ ಮಾರ. ಅಂಜಿ ಇರ ಅರ್ಥ ಆಗ್ತಿದೆ. ಆ, ಬನ್ನಿ. ಭಾಷೆ ಜೇರೆಗ್. ಬನ್ನಿ. ಆಯ್ ವಾರ ನಾಲ್ಕು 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 ಬಂದಿರ ಗೊತ್ತಿದೆ. ಬನ್ನಿ. ಗೊತ್ತಿದೆ. ಪಣ್ಣು ಹೊರ ಪುಟ ಉಡುಂದೆ ಮಾಡಿನಿ. ದಾದೆ ಆರ್ನ ಹಾರ್ಟ್. ಓ ಮಲಮಂಗ ಕೈನ ಜುಮಿತ್ತಿದೆ ಅಂತಿಲ್ಲ. ದಾದೆ ಪಾಪದ. ಎಂಚಿನ ಪಾಪ. ಪಣಿ ಊಟಾಂಡ ಬೊಕ್ಕ ಅಂಗಡಿ ನಿಕ್ಕು ದಿಕ್ಕುಜ. ಓ ಅಂದತ ಎಂಚಿನ ಅಂಜೆ ಬಡ ಚಂದ ಚಂದ ಲಡಿಕೆ. ಬತ್ತದ ಆಜಿ ಮೂಜಿ ತಿಂಗಳತ್ತಿ ಇತ್ತೆ ಆನೊಟ್ಟಿಗೆ ಸೇರ್ಯಾನ ಏಪೇ ಅದೇ ಆಜಿನ ಮೂಜಿಲ ಒರ್ಮ ನೆನಪುಂಡ ನಿಕ್. ಓ ಏ ಆಜಿಲ ಮೂಜಿಲ ಒಂಬ ತಿಂಗಳು ಆಂಡತ್ತ. ಏಸಿಗೆ. ಓ ಸುರು ಸುರುಕು ಏಸಿಗೆ ಒಕ್ಕದೆ ಎತ್ತೊನ್ನು. ಕೊರ್ಲೆ. ಅದೇ ಎತ್ತೊಂದು ಬಂಡಾರು. ದಾ ಈ ಮರಳೊಟ್ಟಿಗೆ ಸೇರಿ ಆಯರ್ಲೆ ಅವನಿಕ್. ದಾದೆ ಒಂದು ಬಾಲ ಬತ್ತನೆ. ಅಂಚ ನೀರು ಧೈರ್ಯ ಇರು ಉಲ್ಲಾರತ. ಈ ಮರ ಬಟ್ರಾಸಿ ನಾನು ಪೂರೈಕೆ ಹೋಯ್ತಾಡು ಪೂರೈಕೆ ಹೋಯ್ತಾಡು ನಾನು ಬೊಗಣ್ಣ ಯಾಂದ ನಿಕ್ಲೆ ಇಡೆಟ್ ಮರಳ. ಬಾಲೆ ಸಂಖ್ಯರೆ. ಆ ನಿನ್ನ ಬೇಲೆ ಅಲ್ಪೊರಿಯನ್ನ ಆದ್ಮೇಲೆ ನಿನ್ನ ಬೇಲೆನ ನೀಟಾದ ಮಲ್ಪ ఒక ಬ್ಯಾಲೆನ್ಸ್ ಅಪ್ಪಚ್చుకోಮಲ್ಪ ನಿಜ ಇನಿ ಬಯ್ಯ okay hotel gold sharp 7 o'clock. Okay, ಹೌದು, ಒಂದು ನಿಮಿಷ ಅಲ್ಪ ಡೀಲ್ ಅನ್ನಾಗ ಬಿ ಕೇರ್ಫುಲ್. ಓಕೆ. ಓ ಅಂಕಲ್, ಎಕಡೆ ಹೋಯ್ತಾರಾ? ಎಂಚಲ್ಲ? ಓಕೆ. ಎಂಚ ನಡೆದ ನಿನ್ನ ಪ್ರಾಜೆಕ್ಟ್ ಮಾತ? ಏರ್ ಕೊಡ್ತಿಲ್ಲ ಫಾರ್ಮುಲಾ, ಒನ್ ಬೈ ಒನ್ neat ಅದು ಫಾಲೋ ಮಾಡ್ತಿಲ್ಲ. Good, very good. Any improvement? Yes uncle, first step acting ತೋಜ ಒಂದಿಲ್ಲ. ಶ್ರೇಯಸ್. ಎಸ್. ನಮ್ಮ ಏಪಲ್ ಏರಿಡ್ಲ ಕ್ಲೋಸ್ ಆಗಿರ್ಬೇಕು. ಪಂಡ ನಮ್ಮ ಇಮೇಜ್ನೇ ನಮ್ಮ ಕಲೆ ಉಂಡು ಅಂಚಾದ ಬಿ ಕೇರ್ಫುಲ್. Don't worry uncle, ಈ ಶ್ರೇಯಸ್ ಪಂಡಿ ಬೇಲೆ ಪಾಡಿ ನೊಪ್ಪು ಏನ್ ಕೊಡ್ತೀರ ಫಾರ್ಮುಲಾಡು ಯಾನ್ ಏತ್ ಬೇಗ ಟಾರ್ಗೆಟ್ ರೀಚ್ ಆದು ಸಕ್ಸಸ್ ಆಪೆ ಬಂದು ಏರ ತೋಲೆ ಅಂಕಲ್. ಶ್ರೇಯಸ್, ಸಕ್ಸಸ್ ಆಯ್ರ ಆತ್ತು ಸುಲಭ ಇಚ್ಚು. ಆಲ್ ಆಲ್ ಎಂಕು ಮಲ್ತಿನ ಬೇನೆ ಅವು ಮದಪೆರ ಒಂದಿನ ಆ ಹುಚ್ಚುಗಾಡಲ ಪೇರ ತಣುವ ಕೊರ್ತು ಸಮಾಧಾನ ಮಲ್ಪೋಲಿ. ಕಾಡ ಈ ಭರತ್ ರಾಜ್ಗತ್ತು ಪೇರತ್ತು ತಣುವತ್ತು ಕೋಟಿ ಕೊಂಡಲ ಯಾನಿಯನ್ನ ಪಗೇನ್ ಬಿಡೆ. ಸಾರಿ ಸಾರಿ ಶ್ರೇಯಸ್, ದಾದನ ಬೇದೆ ಮುಂಟು ಮಾತಿರಿ. ಬಯ್ಯಾಗ 7 ಗಂಟೆಗೆ ಫ್ರೀ ಇಲ್ಲ? ಹಾ, ಇನಿ ಬಯ್ಯ ಫ್ರೀ ಇಲ್ಲ uncle. Hotel gold B. Yes uncle. ಮಲ್ಲ ಡೀಲ್ ನಡಪೇರು. ಎಸ್ ಅಂಕಲ್. ಇಲ್ಲಿ ಮಲ್ಲ ಪಾರ್ಟಿ ಬರ್ತದೆ. ಎಸ್ ಅಂಕಲ್. ಮೀಟ್ ಮಾಡ. ಎಸ್. ಓಕೆ. Okay, bye. Shreyas. Sorry, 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 sorry. ಈರೆ ನನ್ನ ಟಾಪರ್ ಬಂದು ಗೊತ್ತೇ ಇತ್ತು. This is too much Diksha. ದಾಯಿನಿ ಅರ್ಥ ಆಗ್ತಿ ಪಣ. ಎಸ್, ಯಾಲ ಅವಿ ಪನ್ಪುನು ಎಂತ ಫೀಲಿಂಗ್ಸ್ ಇರಿಗೆ ದಾಯ ಅರ್ಥ ಆಪುಜಿ ಪಲ್ಲೆ. ನೀ ಚೊರ ಉಂತಾವಣಿ ಹತ್ತು ಮಾರೇದಿ. ಈ ಒಟ್ಟಿಯನ್ನು ಲವ್ ಅಂತ ನಾನ ಯಾನಪ್ಪ ನಿನ್ನ ಲವ್ ಮಾಡ್ಕೊಂಡು ಬರ್ಚ ಸತ್ಯ ಪನ್ಪೆ ಎಂಕಿ ಲವ್ ಗಿವ್ ಪೂರ ಓವಳ ಇಷ್ಟನೇ ಇತ್ತು. Please try to understand. ಇದೆ ಈ ಸುಳ್ಳು ಪನ್ನದುಲ್ಲರು. 4 ತಿಂಗಳು ದುಂಬು ಕಾಲೇಜ್ ಪನ್ನಗ ಎನ್ನ ಪರ್ಸನ್ ಏರೋರೆ ಕಂಡೊಂದು ಪೋನಗ ಆನ ಬೆರಿಯ ಪೋದ ಪರ್ಸನ್ ಕಂತು ಕೊರಿಯರು. ಇಂದು ಇಂದು ಲವ್ ಅತ್ತೆ ಪೊಡ್ಚಿ ಬುಡ್ಲೆ ಮುರಣಿ ಮುರಣಿ. ಕಾಲೇಜ್ ಸೀನಿಯರ್ ಓರಿ ಎನ್ನ ಮನಸ್ಸನ್ನು ಹರ್ಟ್ ಮಲ್ತೆ ಪಡೆದು ತೆರಿದು ಆಗ್ಬೋದು ಬುದ್ಧಿವಾದ ಪಂಡರತ್ತೆ. ಇದು ಇದು ಲವ್ ಅಂತ. ಅವೆಲ್ಲ ಲವ್ ಅಂತ ತೆರಿನ ನಿನ್ನ ತಪ್ಪು ಕಲ್ಪನೆ. ಅವ ಈ ನಮ್ಮ ಒಟ್ಟಾರದ ಪೊಣ್ಣು ಬಂದು ನಿನ್ನ ಮಿತ್ತಿನ ಕನ್ಸರ್ನ್ ಆತೆ. ಆ ಪ್ಲೇಸ್ ಈ ಬಂದತ್ತು ವಾ ಪೊಣ್ಣಲ್ಲಿ ಹೆಲ್ಪ್ ಮಾಡ್ಕೊಂಡ ಎನ್ನ ಕರ್ತವ್ಯ. ದೇಶಯ್ಯ, ಈ ಸುಳ್ಳು ಪಾತಿರೊಂದುಲ್ಲ. ಈರೇನ ನೆಡೆ ಓಕೆ ಮತ್ತೊಂದುಲ್ಲ ಇಂಕ್ ತೆರಿದುಂಟು. ಇದಕ್ಕೆ ದಾದ ಬೋರ್ಡ್ ಪಲ್ಲೆ ಎನ್ನ ಡ್ಯಾಡ ಬಂದು ಯಾನ್ ಒಪ್ಪಿಸಾವೆ. ಪ್ಲೀಸ್ ಶ್ರೇಯಸ್. ಸಾರಿ ದೀಕ್ಷಾ ತುಲಾ, ಇನ್ನು ಈ ಲೈಫ್ ಲವ್ ಗಿವ್ ಬಂದ ಹಾಲು ಉಂಟು. ನಿಕ್ ನೀನು ಮಸ್ತ್ ಮೋಕೆ ಮಾಡ್ಕೊಂಡು ಮಮ್ಮಿ ಡ್ಯಾಡಿ ಉಳ್ಳೇರತ್ತ ಎಂಕಲ್ ಅಂಚಿನ ಕೇರ್ನಕ್ಲು ಉಳ್ಳೇರತ್ತ ಅಕ್ಲ ಮರ್ಯಾದೆ ಇರ್ತಾರೆ ಯಾಂತ ಯಾರಿಚ್ ಪ್ಲೀಸ್ ಅರ್ಥ ಬಂದ್ರೆ ಮರೆತು ಬಿಡು. ಕರೆಕ್ಟ್ ಮಗ. ಅಕ್ಲೆಗೆ ಅಕ್ಲನ ಭವಿಷ್ಯದ ಬಗ್ಗೆ ಅಕ್ಲನೇ ಮಗ ಮಗ ಒತ್ತಾಯ. ಹಣ ಪನ್ನೊಂದಿಜ್ಜರ ಆತೆ ಲೈಫ್ ಲಾಂಗ್ ಸಿಂಗಲ್ ಆದ. ಬಂಡೆ ಹಾಲು ಹೋಗಲ್ಲ. ಸರಿ ಅಂಕಲ್, ಇಂಕೊಂಚೂರು ಬೇಲೆ. ದಾದಾ. ಅಮರ್. ಪರಿಹಾರ ಜೋಕುಲೆ. ವ್ಯವಸ್ಥೆ ಮಲ್ಪುಗ. ಸಂಬಂಧ ಕೈ ಬಿಡ್ಪುನ ಬುಡ್ಚಿ ಪನ್ಪೇತಿ ಅಂಡ ಒಂಜಿ ವಿಷಯ. ಈತನ ಕಾಸು ಕೊಡೋದು ಗೆತನ್ವಾ ದಾಯಿ ಅವಿನ ಎಲ್ಲದಾನಿಗೆ ಅಡವುದಿಯರ್ನ ಮಾರಿಯರನ. ಇರು ಮನಸ್ಸಿಡು ಒವೆನದಿ ಬಂದು ಬಾಲ್ಯದ ಬಬ್ಬು. ಅಮರ್ ಕಾ ಅಪ್ಪೆಮ್ಮಗ ಏತ್ ಪೋಡ್ತಂದು ರಾಜೀವ ಹಿಡಿತೆ ಅಮರ್ ಅಡ ಸಮಾಧಾನ ಪಂದ್ they ಇಚ್ಚಿ ಎನ್ನ ಮಗಳಿಂದ ಧನುಷ್ ಮದ್ವೆ ಅಂತ ಕೊಡ್ಪೇರು. ಮಲೆ ಪೋಯಿ ನಾನೇ ಮರಳು ನಾಯನಿಗೆ ರಿಕ್ಷಾಡು ಪೋಯಿ ಅರ್ಥ ಪಕ್ಕ ಇರು ಬರೋಡೆ ಬತ್ತಿ ಯಾನು ಬಿಡು ಎನ್ನ ಕುಲೆ ಓ ಭಾರತಕ್ಕನ ಓ ಈರೋಲ್ಲಾರಿದ್ದ ಅಡಿಂಡುಲ್ಲಾರ ಏ ಅವು ಈರತ್ತಿ ಶಿವ ಇಟ್ಟಲಿಗೆ ಬತ್ತದು ಬಲೆ ಪೋಯಿ ಪಂಡ ಎಡ್ಡೆ ಸಂಸ್ಕಾರ ದಾಂತಿನ ಪೇಷಂಟ್ ಅಪ್ಪಗ ಈರ್ ಬರ್ಪರ ಇಜ್ಜರನ್ ಯಾಲ್ಲ ತುಪ್ಪೆ ಫ್ಲೈಟ್ ಬಿಡ್ಪ ಈ ಊರು ದೀತ್ವಯ ಗಟಿ ఒక ಇರಗಿದ ದಾದ ಬೋಡೆ ಅಬ್ಬೆ ಮೂಜಿಗೆ ಅಸ್ತಾಯ. ಅಂಚಿನ ದಾದಕ್ಕೆ ದೂರ ಹೋಗ್ತೀವಿ. ಓ ಐನಿಗೆನ್ನ ಐನಿ ಸಾರಿ ಅವೇ. ಆವ್ಯ ಅವು ಯಾಕಂದ್ರೆ ಬರ್ಸೋರ್ ಬಣ್ಣ ಚಂಡಿ ಆದ. ಸಾರಿ ಅವೇ. ಆವ್ಯ. ಸಾರಿ ನಾ ಸಾರಿನಾ. ಅವ್ವನ್ ಕಕ್ಕುಸುಂಡು ಗುಡ್ಡೆಗೆ ಬೇರೆ ಕೆರಬೋತೇರಂದು ಬೇರೆ ಮರ್ದು ಮಾ ಇದ್ದಾದ ಪದಕ. ಓ ಅಂತವು ಆರ್ ಕಕ್ಕವೇರು. ಅಂದ ಓ ಎಬ್ರ ಅಜನ ಮಾತತ್ನ ಕಾಸು ಬಲ್ಲೆ ಬಲ್ಲೆ. ಊಕೆ ಬಂತೆ ಬೇಜಾರ್ ನನ್ ಬರವಲ್ಲಿ. ಇಂದು ದಾದ ಇದು ಬರ್ಪಡ. ಅಂಚತ್ತು ಅನಾಥ ಬೇರೆ ಜಾಸ್ತಿ ಅವನು. ಕಡೆ ಬರ್ತಾನ ಅವಳ ಇಕ್ಕಿಲ್ಲ ಅಂತ ಮಾತು ಇರಲ್ಲ. ಹತ್ತು ಬಾಲಿಗೆ ಈರದತ್ತಿ ಮಸ್ತ್ ಅಂಚತ್ತಿ ಬೇಡ ಬೇಡ. ನೋಡಿಯ ಮುಖದಾದಿ ಅಂತ ಅಪ್ಪಣ ನಿನ್ನ ಹಡ್ಸು ಮಾರೆ ಅಂದ ಕಾಲೆ ಕಪ್ಪುಲ್ಲಲ್ಲ ಬಂದಿಲ್ಲ ಇರ್ರಿ ಅವು ಓ ಸಾಂಬ್ರಾಣಿ ರೇ ಐಟು ಹೊರಡು ಗೊತ್ತನ ಐಟು ಹೊರಡು. ಸಾಂಬಾರ್ ತಿನ್ನೋ ಸಾಂಬಾರ. ಅತ್ತು ಹುಲಿಗಜ್ಜಿ. ಹುಲಿಗಜ್ಜಿ ಅವೇನ್ ಮಾಡ್ಬೇಡ ಗೊತ್ತಿತ್ತು. ದಲ ಕಲ್ಪವೆ ಕೋಳಿ ನಮ್ಮಡೆ ಹುಲ ವಾಸು ಜನ ಐವ ಬರೋದಿಕ್ಕಲವೇ. ಅರಿಸೆ ವಾ ಒಂದು ಅಪ್ಪುದ ತಮಾರುಂಡಿರುತ್ತೆ ಅನ್ನ ಮೆಗ್ದಿನ ಮಧ್ಯೆ. ಗೀತಾ. ಓ ಮದುವೆಗೆ ಇನ್ನೊಂದು ಮರಳುಂಡೆ ಪಲ್ಲೆಕ ಯಜಮಾನ ದೂರ ಗೊತ್ತೀರಿ. ಗುಡ್ಡೆಗೆ ಹೋಗ್ತೀರ ಪನ್ಲೆಕ. ಕಿತ್ತ ಮುತ್ತನ್ನದು ಮದಿಮೆ ಅಂಚ ಬತ್ತೀನಿ ಅಪ್ಪಣ್ಣ. ಇನ್ನ ಬುದ್ರ ಅಣಿತತೆ ಇನ್ನ ಎದುರುಗಿರೋದಲ್ಲ ಉಂಡಕ್ಕೆ ಇನ್ನು. ವಾಟ್ಸಪ್ ನಂಬರ್ ಕೇಳಿ ವಾಟ್ಸ್ ಬರ. ಓ ಇಂದಿದ್ದ ಅನುಭವ. ಲೋಕಜ್ಞಾನ. ಅಂದ ಎದ್ದು ಕೊಂಡಲು ಗೋಡು ಸೆಕ್ಕರೆ ಅಂದ. ಇದಕ್ಕೆ ಸೀದಾ ಬೈದಾರತ ಅಲ್ಲಿ ಕುಲು. ಆಯ್ತೇನ ಆಯ್ ಡ್ಯೂಟಿಗೆ ಹೋದಿಪ್ಪು ಶಾಲ ತುಂಬ ಅಂಡಲ ಆನೆಗೆ ನಿನ್ನ ಎಷ್ಟೇ ಜಿನ್ ತೆರಿಬೊತ್ತು ನಮಕ್ ತಿಕ್ಕು ಜಿನ್ ತೆರಿಬೊಕ್ಕ. ಇಯಾಳ ಮರಪಡ ಬಂದ್ವಿ ಒಟ್ಟಿಗೆ ತಿಂತಂದು ಒಟ್ಟಿಗೆ ಬುಲೇಣಿ ಎಂಕಿಲಿ ಅಜ್ಜಿ ಪೋನದ ಪಂಡ ಈ ಈ ಲೋ ಮಂದಿ ಜೊತೆಯ ಹಿಚ್ಚು ಮಿಥುನ್ ಶಾನೆ ಯಾ ನಮ್ಮ ಎಂತೆ ಎಂತೆ ಎಂಚಾದ ಬೋ ಎನಂತು ಕೂಡ್ಲೆ ಬೇ ಎಂದ ಪನ್ಪ ಮಿಥುನ್ ಈ ತಪ್ಪಂತಾರೆ. ತಿಕ್ಕಿಜಿ ಹೆಚ್ಚಾನ ದೀಕ್ಷಾ ಎಂಕ್ ಲವ್ ಮಲ್ಪ ಅವಳಿಗೆ ಏನಾನು ಮುಲ್ಪ ಸಾಲ ಮಂತದ್ದು ಕೃಷಿ ಮಂತ್ರ ನಿಕ್ ಯಾಪ್ಲೆ ಆಸ್ತಿ ದುಡ್ಡು ಬೊಡ್ಚಿ ಲವ್ಗೆ ಲವ್. ದೀಕ್ಷಾ ಈ ಕಾರು ಬೈಕ್ ಬಂಗ್ಲೆ ಅವು ಪೂರ ಸೆಕೆಂಡರಿ ನಿರ್ಮಲ ಮನಸ್ಸದ ಪ್ರೀತಿದ ಎದುರುಡು ಈ ನಿನ್ನ ಕಾರು ಬೈಕ್ ಕೂಡ ಪನ್ ಓ ಆನ ಮಿತ್ತಗ ಕನ ಕಟ್ ಅವು ತಪ್ಪೆ. 10 ಗಂಟೆಗೆ ಮುಗಿದಿಲ್ಲ ಚಂದನ್ ಗೊತ್ತೆ ಒಂಜಿ ಬೇಲೆ ಉಂಟು ಬಂದು ಬಾರಿ ಮೇರೆ ರಾಜೀವ ಒಲ್ಲ ಸರಿ ಸರಿ ಸರಿ. ಪಪ್ಪ ಶ್ರೇಯಸ್ ಬಂದು ಕಾಲ್ ಮಾಡ್ತದ ಯಾನಾಡ ಎಕ್ಕಡದೊಕ್ಕ ಪನೊಂದುಲ್ಲ ಮಾರಾಯ ತೊಂದರೆ ಪಪ್ಪ ದಾದಾಂಡ ಬನ್ನಿ ಪನ್ಪನೆ ಇರ್ತಲ್ಲ ದೀಕ್ಷಾ ಪಂಡನೆ ಇಟ್ಟೆ ಮಾತಾಡಿ ಬಿಡ್ತೊಂದಿಲ್ಲ ಅವನು ಬತ್ತೆ ಪಂಡದ ಬಸ್ ಸ್ಟ್ಯಾಂಡ್ ಕುಂದಿತ್ತೆ ಒಮ್ಮೆ ಮಾಡಿ ಗಾಡಿಯ ನಂಬರ್ ಮೇಲೆ ನೋಟ್ ಮಾಡ್ತಲ್ಲ ಉಂತು ಬಾದಿತ್ತೆ ಆನ್ ಮತ್ತೆ ಮಂಕಿ ಕ್ಯಾಂಪ್ ಆಡ್ತಿದ್ದೆ ಇದಪ್ಪಡು ನಾಡ ಹೆಂಗ್ ಬೇತೆ ಸಾಧಿತ್ತು ಜೋರ್ ಎಂಕ್ ಒಂದಿನ ಗೊತ್ತಾಯ್ತು ಚಿನ್ನ ಮಗ ಬಲೆ ರೇಸ್ ಗೊತ್ತಾಂಡ ಐದು ಪಪ್ಪ ಈ ವಿಷಯ ಹಿಂಬೇಲೆ ಅವಂದು ಮನುಷ್ಯಕ್ಕೆ ಏನು ಮಗ ಬೇತೆ ಏರ್ಲಿ ಏರಿತ್ತು ನಮ್ಮ ರೈಲ್ವೆ ಸ್ಟೇಷನ್ ಐಟೆ ಫೋನ್ ಇಪ್ಪುನಾಗ ಅಂಚ ಡೌಟ್ ನುಡಿ ಯಾನ ಆಡೆ ದಿಕ್ಕಲಾಗ್ಲೇನ ದಾದ ಸಂಬಂಧ ನನ್ನ ನಿಂತು ಡೌಟಾ ದೀಕ್ಷಾ ಸೇ ಅವರಿಂದ ಅಲ್ಲ ಪ್ರಾಣಲವರಿಂದ ಅಂಕಲ್ ಅಂಕಲ್ ಅವು ದೀಕ್ಷಾ ಏ ಚಂದನ್ ನಿಕ್ಕ ಅಂಚಲ್ ಎನ್ನ ಮಿತ್ತ ಡೌಟ್ ಇತ್ತನ ಬಲ ಪೊಲೀಸ್ ಸ್ಟೇಷನ್ಗೆ ಪೋಯಿ ಅಂಕಲ್ ಈರ್ಲ ಬಲೆ ಅಲ್ಪನೆ ಎನ್ನ ಎನ್ಕ್ವೈರಿ ಆವಡಿ ಒರ್ಚಿ ಮಗ ಪೊರ್ತು ಸುಮಾರಣ ಅಮರ್ ಆಯ ಏನಾಯ್ತಾ ಸಮಾಧಾನ ನಂಗೆ ದಾಲ ಪೋಡಿಗೆನೆ ಇಚ್ಚಿಯಾ ನಾನು ಕೊಯ್ತಾಂಡ್ಲ ಬೇದೊಂಡ ಎನ್ನ ಈ ಕಕ್ಕುನೊಂದು ಇವಾಟ ಒಂದಪ್ಪ ದಾದಯ ಲೈಕ್ ಅನಿತ ಊರ ಕಕ್ಕದ ಬೋಂಡಿಯ ನನಗ ಕೊಟ್ಟ ಯಾವ ಏನೋ ನಮ್ಮ ಹುಟ್ಟುದು ಸಪಾತ ಬಾರ್ದು ಬಂತೆ ನಿನ್ನ ರಿಕ್ಷಾ ಮೂರು ಪುರ ತೋಪಣ ಪೆಟ್ಟದಿಂದ ತೋಪಣ ದಾ ಉರುವಷ್ಟು ಅದು ಚಲ್ಲ ಮತ್ತು ಮಾತಾಡ ಚ ಹಾಲು ಪಣ್ಣನ ಮೂಲುಂತು ಲಕ್ಕೇನುಂಡು ಪರ್ರೆ ಬಲ್ಲೆ ಇರೆಗ್ ಪರ್ಪು ನೆಟ್ಟೆ ಇದು ತಾಯ್ತೆ ಉಂಟು ಅವಲ್ಲ ಎಪ್ಪು ಓಡೆ ಹೋಗ್ಬಿಡೋಡೆ ಅನಿತಾ ಆತ ಬಂಡ ತಲೆದಿಪ್ಪೆ ಮಡಿಕೇರಿಗೆ ಬೇರೆ ಕೆತ್ತೆ ಕಾಯಿ ಒನರ ಪೋತೆ ಮತ್ತೆ ಮಡಿಕೇರಿಗ ಕಾಡಿಡು ಬೇರು ನಾಡೊಂದು ಇಲ್ಲೇರ ಪಾಪೆ ದಿನ ಬರುವೇರತ್ತ ಪೀರ ಬತ್ತಿಜಿಡ ಈ ಲೆತ್ತದಾರಿಯರ ಕೋಪನ ಆರ್ದಾನೆ ನಿನ್ನ ಕುಟುಂಬದಾರ ಅತ್ತತ್ತ ಅನಿತ ಇಟ್ಟ ಮಾತ ಸೀಕಿಗೆ ಮರ್ದು ಕೊರಿಯರ ಶುರು ಮಾಡ್ತದಲ್ಲ ನೀ ಗೊತ್ತಿದ್ಯಾವು ಅವ ನೆಕ್ಸ್ಟ್ ಬೇರೆ ಬಂದಿದ್ದೇವೆ ಅಂದು ಎಂಕ್ ಮರ್ತಾರೆ ಪಿರಿತ್ತುಂಡು ಅರೆತ್ತು ಅರೆತ್ತು ಬಚ್ಚಿದು ಪೋಂಡಿಯೇ ಇದು ಅವಕ್ಕೆ ಈರ್ದ ಟೆನ್ಷನ್ ಉಂಟು ನೇರು ಉಳ್ಳೇರಿ ಎಡ್ಡಾರೆತ್ತು ನಮ್ಗೆ ಸೊಳ್ಳು ಯಾನ ಬಿಸಿ ಇಲ್ಲ ಎಂಕು ಬ್ರಾಂಚ ಬ್ರಾಪು ಜೀವೊಂಡಾರೆ ಕುಬೋ ಎಂಕ್ ಕಕ್ಕ ವೀಕ್ನೆಸ್ ಆತಿದ್ಯಾ they ಯಾನೊಂಜಿ ಪಂಡ ಇರಗ ಪೂಜೆ ಹೆಲ್ಪ್ ಮಾಡ್ತಾರೆ ಆಪುಜಿನ ಪಂಡಿಜ ಪಾಡಿಗೆ ಉಂಡು ಉಂದು ಬೊಕ ರಜೆ ಬಂದ ಎಂಗೇಜ್ ಉಂಡು ಪಂಡಿನ ಅದು ಹಲೋ ಏರೆ ಓ ಈರ ದಾದ ಮಲ್ಲೆ ದಾದ ಅವಳು ಆಪುಜಿ ಯಾನ್ ಬಿಸಿ ಇಲ್ಲ ಬೇತೆ ಯಾರ ನಗುಲೆ ಆಪುಜಿ ಮಂಡದ ಫೋನ್ ದಿಲೇವರ ಏರಿಯ ಅವು ಕುಲೆ ಕೂಲೆಲ್ಲ ರಿಕ್ಷಾ ಅಂಚತ್ ಎನ್ನ ರಿಕ್ಷಾಡ್ ಬತ್ ಬರ್ಪುಜಿ ಪಂಡಿನ ಪಜಿ ಕುಲೆ ಇತ್ತ ಎನ್ನ ರಿಕ್ಷಾ ಬೋಡಿಗೆ ಎಂಕು ಮರ್ಲುಂಡ ಬಾಯರೆ ಬೇರೆ ಮರ್ಮುಂಡತ್ತ they ಅಪಂಡ ಇರು ಪೋಲೆ ಯಾನೆ ಮರ್ದಾರೆ ಎಪ್ಪೆ ಅರಿಸ ಈ ಬೋಡಿಗೆ ಆಲೆ ಮರ್ದಾರೆ ಪೋಲಿಗೆ ಯಾರಿತ್ರ ನಿಮಗೆ ಭಂಗ ಹಾಕುಲತ ಇನ್ನ ಎಂಗೇಜ್ ಅವ್ರು ಗೊತ್ತಾಗುಡವ ಓ ಗಣೇಶಣ್ಣ ಯಾರು ಅಂದ್ರೆ ಅಬ್ಬಾ ಚಾನ್ಲ ಹೋಯ್ ಅಬ್ಬಾ ಕತ್ತಲೆ ಮುಟ್ಟಾರೆ ಪಡಿ ಛಾತಿ ಇರಿಯೋ ಮೂಗಿ ಮಾತಾಯ ಆಡಪೆ ಆಹಾ ದಾದಾ ಬೇಟೆವೆ they ಯಾನೊಂಜಿ ಹೆಲ್ಪ್ ಕೆಂಡ ಇರೆಗ್ ಮನ್ಪೆರ ಆಪುಜೆ ಅಮ್ಮುಜಿಗೆ ಪಂಡಿಜ ಅಪಂಡ ಬಲೆತ್ತ ಮರ್ದಾರೆ ಎಪ್ಪುಗ ಇರೆಗ್ ದಾನೆ ಅರಿಸಲೆಗ ಪೀಡ್ಸ ಅಂಚತ್ತೆ ಒಂತೆ ಪಾತಿರ್ಗ ಬಲಗೆ ನಿನ್ನ ಈ ಮೋನೆ ಮೋನಿನ ತೂನಗುಂಡದ ಕೃಷ್ಣನ ಕೈತಲ ಕುಲ್ಲುದಿನ ರಾಧೆನ ಲಕ್ಷಣ ತೋಜು ಇತ್ತ ಇರು ಲಕ್ಷಣ ತೋಜುನ ಲಕ್ಷಣ ಅಂದ ಅಪ್ಪಲ್ಲ ಬಲ್ಲೆ ಬಲ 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 ಅಲ ಬರ್ತದೆ ಓನು ನಮ್ಮುಲು ಏನೇ ಅವೇ ಕಡೆ ಇತ್ತನವ ಅವತ್ತು ಲಕ್ಷಣದ ರೇಖೆ ಅವೆಕ್ಕ ತೋಜಾ ಅವು ನಿನ್ನ ದಿವ್ಯ ನಿನ್ನ ದೃಷ್ಟಿಗೂ ತೋಚಿ ಎನ್ನ ದಿವ್ಯ ದೃಷ್ಟಿಗೆ ಮಾತ್ರ ತೋಜನೆ ಅಂದ ಬಲ್ಲೆ ಬಲ್ಲೆ ಇಪ್ಪುಂಡತ ಬೇಗ ಬೇಗ ಸೀರೆ ತುತ್ತುನ ಯೋಗ ಉಂಟು. ಬಾಸೆ ಜನರು ಯಾನು ಓ ಪೂರನೇ ಅದ ಸೀರೆ ಬಿಚ್ಚಿದಿನ ಅವು ಸೀರೆ ಅತ್ತು ಹೋಗ. ಮದಿಮೆದ ಯೋಗ ಉಂಟು ಒಂದು ಅಂದ ಬೊಕ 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 ಮದ್ಮೆ ಆಯಿ ಕೂಡ್ಲೆ ಒಂಜಿ ಬಾಲ ಮನದನಿ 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 ಡಿನ್ನರ್ ಒಂಬ ತಿಂಗಳು ಕರಿ ಬೊಕ್ಕ ಇತ್ತ ಒರ್ಂಬ ತಿಂಗಳು ಕಾಪುಡ ಓಡಂಡ ಕಾಪುಡೆ ತಾನೆ ಆತ ಅರ್ಜೆಂಟ್ ಅವ ಬಾಲವು ಬಾಲೆ ಆನು ಬಾಲೆ ಆನು ಬಾಲನಾ ಬೊಕ ಆನು ಬಾಲೆದ ಅಮ್ಮೆ ಇರ್ತ ರಪ್ಪ ರಪ್ಪ ಪನ್ನೊಡು ರಾಗ ಬೈಕ್ ಮಾಪಿಗೆ ಎಂಕ ಮುಲ್ಲ ಸುಮಾರು ಬೇಲೆ ಸುಮಾರು ಬೇರೆ ಇತ್ತಿನ ಮಲ್ತು ಬಲ್ಪು ಇಜ್ಜಿ ಎಂಕ ಬಾಲದ ಅಮ್ಮೆ ಏರೊಂದು ಪನೋಡೆ ಪಲ್ಲೆ ಬಾಲದ ಅಮ್ಮೆ ಏರು ಪಲ್ಲೆ ಪಲ್ಲತ್ತ ಪಲ್ಲೆ ಓ ಅಂಚ ಬರೋಡು ಇತ್ತ ನಕ್ಕೂರ್ಲ ಜಿಡಿದ ಎಪ್ಪರ ಸುಬಂತು ಪಲ್ಲೆ ಆ ಆನು ಬಾಲೆದ ಅಮ್ಮೆ ಸೈಪೇರಾ ಸೈಪದೆ. ಆ ಆನು ಬಾಲೆದ ಅಮ್ಮೆ ಆನು ಬಾಲದ ಅಮ್ಮೆ ಈ ಮನಸ್ಸು ಮಲ್ತುಂಡ ಯಾನ್ ಮನಸ್ಸು ಮಲ್ತುಂಡ ಆ ಆನು ಬಾಲೆದ ಅಮ್ಮೆ ಆ. ಯಾನ ನೋಟ ಬಂಗಾರವಾಯಿತೆ ಜೀವಲ್ಲಿ ಮಾತೆ ಮಾಣಿಕ್ಯವಾಯಿತೆ ನೋಟ ಬಂಗಾರವಾಯಿತೆ ರಾಜಕಾರಣ ಅವು ಕೊಡ್ಚಿ ಬೇತೆ ಪಾಡ್ಲಿಕ್ಕೆ ದಾದಿ ಕಾಚಾ ಮದಂ ಮತ್ತೆ ಏ, ಓಹೋ ಹೋ ಹೋ ಹೋ. ನಿನ್ನ ಬಿಸಿ ಮೂಲ ಅಂದ್ರೆ ಎನ್ನ ಬಿಸಿ ಮೂಲು ದಾದಂಡಿತ್ತೆ ರಿಕ್ಷಾ ಡ್ರೈವರ್ ನಕಲು ಓಲ್ ಇತ್ತನಲ್ಲ ಬರ್ಪೇರು ಒಂಜಿ ವೇಳೆ ಬಿಸಿ ಇತ್ತಿಂಡ ಬೇತ ರಿಕ್ಷಾ ಡ್ರೈವರ್ ನಕಲಿ ಮಂತು ಕೊರ್ಪೇರು ಆತ ಅಂದ್ ಈರ್ನ ಪಾತೆರ ನೂದೆಕ್ಕು ನೂದು ಸತ್ಯ ಬೊಕದಾಯಿ ಮಲ್ತು ಕೊರ್ಜಾ ಬೊಕದಾಯಿ ಮಲ್ತು ಕೊರ್ಜಾ ಅವೇ ಪಾತೆರ ಈರ್ನ ಬಾಯಿಡ್ದು ಬರೆಯೋದಕ್ಕೋಸ್ಕರ ಆನಿ ದಾದ ಪಂಡರು ಎಣ್ಣ ರಿಕ್ಷಾಡು ಕುಲೆಲ ಬರದು ಬಂದು ಇನಿ ಸೈತಿನಿ ಕುಲಾತರಿ ಬೊಕದಾಯಿ ಮಲ್ತು ಕೊರ್ಜಾ ಅವೇ ಪಾತೆರ ಈರ್ನ ಬಾಯಿಡ್ದು ಬರೆಯೋದಕ್ಕೋಸ್ಕರ ಆನಿ ದಾದ ಪಂಡರು ಎಣ್ಣ ರಿಕ್ಷಾಡು ಕುಲೆಲ ಬರದು ಬಂದು ಇನಿ ಸೈತಿದ್ದು ಕುಲೇತರಿ ಏರೆಲ್ಲ ಏಪಗ್ಲ ಚಲ್ ಮಲ್ತಂದ ಅವೇ ಪರಿಸ್ಥಿತಿ ವರ ಇರೆಗ ಪನ್ನಗ ದಾದ ಮಲ್ಪರಿ ಈ ಉಂಡತ ಒಂಜಿ ರಿಕ್ಷಾಡ್ ಬೆನ್ಪುನೇಟ ಆಂಡಿಯ ಈ ಮಿನಿ ಕಲ್ತದ ಮಲ್ಲ ಬೇರೆಡಿತ್ತದೊಂಡ ಈ ಊರು ದೀತೋಯ ಲೇ ಭಾರತೀ ಮೇಡಮ್ ಎಂಕಲು ರಿಕ್ಷಾಡು ಬೆಂದನಲ ತೆಲಿಯ ಗಂಜಿಯ ಉಂಡದು ನೆಮ್ಮದಿನ ಜೀವನ ದೆಪ್ಪುವ ಈರ್ಲೆಕ್ಕ ಏರೇರ್ ಮಲ್ತಿನ ಆಸ್ತಿನ ಕಾರ್ಬಾರ್ ತೋಜವನ ಕೆಲಸ ಎಂಕಲು ಮಲ್ಪು ಜಯ ಉಂಡಲೆ ನಿಕ್ಕ ಚಕ್ಕಂದ ಪಾಡ್ರೆ ಬೇತೆ ದಿಕ್ಕಿಜದೆ ಪೋದು ಪೋದು ಬೇರೆ ದಿಕ್ಕಿನ ಅವೇ ಪಾದರ ಈರ್ನ ಮಗಳ ಕೇಳಿ ಯಾಂದನ ಲವ್ ಮಂತಿನ ಊರ್ದಾಯನು ಅಂಡ ಈರ್ನ ಮಗಳು ಪರ ಊರ್ದಾಯನು. ಯಾವ ಏಕರೆ ಯಾವ ಈ ಈ ತಾತನು ಮುರಣಿ ಕಾಲೇಜ್ the function ದಲ್ಲಿ ನಾಚಿಗೆ ಅಪ್ಪಜಯ ಎನ್ನ ಡ್ಯಾಡ್ ತಾನೆ ತುಲಾ ನಿನ್ ಆಡ ಅಂಚಲ ನಿಕ್ಕ ದೊಂಬು ದಿಂಚಲ ಎನ್ನ ಮಿತ್ತ ಮನಸ್ಸಿತ್ತು ನಿಕ್ಕ ತುಲಾ ನೋಡು. ನಿನ್ನ ನಿನ್ನ ತಂಗಡಿನ ಅದ ಕಿಚಿ ಮಾಮು ನಂಬುಜರೆ ಮಾಮು. ಅಲ್ಲ ಅಲ್ಲ ಜೋಡಿ ತಿರಸ್ಕಾರ ಮಂತಾಲಿ ಎನ್ನ ಮನಸ್ಸಿದೆ ನಾವು ಇನ್ನು ಮುಟ್ಟಲ ಪ್ರಯತ್ನ ಬೈಜ್ ಮಾಮು. ಲೋಕಗು ತೆರೇಜು ಪಡೆದ ಎನ್ನಿಗೆ ಅಂಚಾಂಡನೆ ಬಾಕಿದ ಹಣಲಿ ಒಂಜಿ ಆನನ ಬದುಕುಡು ಚೆಲ್ಲಾಟಕ್ಕೆ ಹೋಗುದವಳು ಶೂಟ್ ಮಂತ್ ಕೆರ್ನನೆ. ಕಾಸೆ ಈರ್ಲೆರಡು ತಿರಿಜರತೆ. ಕಾಲ ಬಣ್ಣ ಮಸ್ತ್ ಸಿಂಪಲ್. ದಾದವ್ ರೆಕಾರ್ಡ್ ಆತ ಉನ್ನೇನು ಯಾರು ವೈರಲ್ ಮಲ್ತೆ ಬಂದಂಡ. ಬುಡ್ಚಿ ತಮ್ಮಯ್ಯ ಅಂಚ ಮಲ್ಪೊಡ್ಚಿ ಪ್ಲೀಸ್. Okay okay cool down. ಅವೇನ್ ಡೀಲ್ ಮಾಡ್ಕೊ ನಿಕ್ಕ ದಾದ ಬೋಡು ಯಾನ್ ಕೊರ್ಪೆ ಪ್ಲೀಸ್. ಅವೇ ಅವೇ ಅಂತ ಓಡಿತೀನಿ ಜಸ್ಟ್ 5 ಲ್ಯಾಕ್. ಈ 5 ಲಕ್ಷ ರೂಪಾಯಿ ಕೊರಿಯ ಬಂದಾಂಡ ಈ ಮೊಬೈಲೇ ನಿಕ್ ಕೊರ್ಪೆ. ಉದಾ ಅಲ್ಪ ಅಂಚಿನ ದಾಲ ಆತನ ಇಚ್ಚಿ ಅವಳು ಕಾಲಿಯನ್ನ ಮಗಲೇನು ಹೋಯ್ತೊಂದು ಪೋತೀನಿ ಮಾತ್ರ ಇತ್ತ ಅವೇನೆ ಪತ್ತೊಂದು 5 ಲಕ್ಷ ಕೊರಡು ಬ್ಲ್ಯಾಕ್ ಮೇಲ್ ಮಾಡ್ತಂದಾಂಡ ಜಾನ್ ಪೊಲೀಸ್ ಕಂಪ್ಲೇಂಟ್ ಕೊರ್ಪೆ. ಪೊಲೀಸ್ ಕಂಪ್ಲೇಂಟ್ ಕೊರು, ಧೈರ್ಯ ಕೊರು. ಈ ಪೊಲೀಸ್ ಕಂಪ್ಲೇಂಟ್ ಕೊರಿಯಂದಾಂಡ ಈ ವಿಡಿಯೋನು ಈ ನಿನ್ನ ಮಗನ ಮದುವೆ ಆಪುಣ ಶ್ರೇಯಸ್ಗೆ ಸೆಂಡ್ ಮಲ್ಪೆ. ಬುಡ್ಚಿ ತಮ್ಮಯ್ಯ ಆಮೇಲೆ ಮಲ್ಪೊಡ್ಚಿ ಪ್ಲೀಸ್. ಇದು ಎನ್ನ ಮಗಲ್ಲ ಮರ್ಯಾದಿತ ಪ್ರಶ್ನೆ. ನಿಕ್ 2 ದಿನದ ಟೈಮ್ ಕೊರ್ಪೆ. 5 ಲಕ್ಷ ಕೊರಿಯಂದಾಂಡ ನಿಕ್ಕೆಡ್ಡೆ ಇಚ್ಚಂದಾಂಡ ಈ ವಿಡಿಯೋ ಇತ್ತನ ಮಾತ್ರ ಸೋಷಿಯಲ್ ಮೀಡಿಯಾಡ್ಲ ವೈರಲ್ ಆಪು. Mind it. ನಾನಾ ಪೊಲೀಸ್ ಗೀಲಿಸ್ ಮಾಡಿದ ನಾಟಕ ಮಲ್ತಂದಾಂಡ ಎನ್ನ ಕೈ ಚಲಕನು ಯಾರು ತೋಜೋಡ. ಹಲೋ ರಾಜೀವ ಬೋಲ ಏ ಅರ್ಜೆಂಟ್ ಇಲ್ಲ ನಂಜಿಬಲ. ಹಾ ಉಪ್ಪ ಯಾನ್ ಬೋದ್ ಬರ್ತು ಉಪ್ಪ ಆಶೀರ್ವಾದ ಮಾಡ್ತು. ಸರಿ ಮಗ ದೇವರೆಡ್ಡೆ ಮಲ್ಪಾಡು ಮಸ್ತ್ ಸಮಯದಿಂದ ಆಸೆ ಹಿಡಿತ ಈ ದೈವರಿಗೆ ಪೋದು ಬೇನೋಡೊಂದು ಅಣ್ಣ ಬರ್ಪಿ ತಿಂಗಳು ದೀಕ್ಷಣ ಮದ್ವೆ ಐಕ್ ಈ ಇಚ್ಛೆ ಬಂತ ಬೇಜಾರು. ಮಲ್ಲತ್ತು ಮಗ ಕೆಲಸ ಮುಖ್ಯ ಆತ ಈ ಎತೋ ಸಮಯದಿಂಚ ಕೆಲಸ ತಿಕ್ಕೊಡು ಬಂದು ಕಾತು ನಿಂತಾತ ನಿನ್ನ ಆಸೆದಲಕ್ಕೆ ನಿಕ್ ಬೇಲೆ ಆಯ್ತಂడి ಈ ಪೋದು ಬಲ ಮಗ. ಅಂಡಲಮ್ಮ ತಂಗಡ್ನ ಮದ್ಮೆಗ್ ಅಲ್ಲ ಎತ್ತಂದೆ ಮದ್ಮೆದ ನಿಕ್ ವಿಡಿಯೋ ಕಾಲ್ ಮಾಡ್ತು ಈ ಮದ್ಮೇನು ವಿಡಿಯೋ ಕಾಲ್ ಎತ್ತುಲ್ಲ ತಪ್ಪಿದಾಡ್ಲ ಮಗ. ಸರಿ ಅಮ್ಮ ಉಪ್ಪ ಹೋದ್ ಬರ್ಬೇಕು. Happy journey. ಅರ್ಜೆಂಟ್ ಬಂದ ಬಂಡ ರಾಜೀವ ಶಾನ ಸೋತೆ ರಾಜೀವ ಶಾನ ಸೋತೆ ಸೋತನ ದಾದ ಮಾರಾಯ ನಿಂಗೆ ಅರ್ಥ ಒಂದು ಜತ ಆನೆ ಚೆನ್ನ ಮಗಲೇನು ಕಾಲೇಜ್ ತಲ್ಪ ಹೋಯ್ತಂದು ಪೋಯಿನ ವಿಷಯ ಇಕ್ಕ ಪೂರ ಗೊತ್ತುಂಡು ಅಣ್ಣ ಅವನ್ ಏರುವರಿ ವೀಡಿಯೋ ಬರ್ತದೆ ಚಿತ್ತ ಇಡೆ ಬರ್ತದೆ 5 ಲಕ್ಷ ರೂಪಾಯಿ ಕೊರಡು ಇಚ್ಚಿಂದಣ್ಣ ವಿಡಿಯೋನು ವೈರಲ್ ಮಲ್ಪಂದು 5 ಲಕ್ಷ ಕೊಟ್ಟು ಡಿಮಾಂಡ್ ಬಂತು ಪೋಯಿ ಜಂಕೆ ದಾದ ಮಲ್ಪ ಬಂದು ಕೈಕಾರೆ ಬಂದು ರಾಜೀವ. ಇತ್ತೆ ವಿಷಯ ಈತನೆ ಐಕು ಬರ ಬೋಡೆನ ಬಳ್ಳಿಯ ಪೋಯ್ ಬಲ ಪೊಲೀಸ್ ಕಂಪ್ಲೇಂಟ್. ಬುರ್ಜಿ ಪೊಲೀಸ್ ಕಂಪ್ಲೇಂಟ್ ಕೊನ್ನ ಮದ್ದದಾದಿ ಚೆನ್ನ ಮಗಲ್ನ ಪುಣತೋಡು. ಅಮರ್ ಅಂಚಂಡ 5 ಲಕ್ಷ. ಕರ್ವಿನ ತಿಂಗೊಂಡು ಚಿನ್ನ ಸರ್ವಿಸ್ ದ ಕಾಸು ಬರ್ತನೇಟ್ ಮಗನೇ ಪೂರ ಬಂಗಾರ ಮಲ್ಪಹೆ ಜಂಕ್ ಮಂದು ಯಾನ್ ದಾಲತಿ ಒಂದು ಜಿ ಛೆ. ರಾಜೀವ ತಾತ ಮಲ್ಪನು. ನಿನ್ನ ಬುಡಿದಿನ ಕೆಂತು ಪನ್ನ. ತೂಕ ಅಣ್ಣನವರ ಕೇಂದುವೆ ತಾತ ಮಲ್ಪಲ್ ತೂಕ. ಅದು ಕೋರ್ವಲ್ ಬಂದು ನಿನಗೆ ಗ್ಯಾರಂಟಿ ಉಂಡರಲ್ಲ. ತೂಕ ಕೇಂತುಪ್ಪೆ. ಅಮರ್ ಯಾನ್ ನಿಕ್ ಮಸ್ತ್ ಸಲ ಪಂಡೆ ಒಂತಂಡ್ಲ ಕಾಸಿನ ಅಕೌಂಟ್ ದೀವನು ಈ ಕೇಂಜ ಜೋಕಲೆ ಸರ್ವಸ್ವ ಪಂದು ಪೂರಾಗ್ಲೆ ಖರ್ಚು ಮಲ್ತದ್ದು ಝೀರೋ ಅಕೌಂಟ್ ಎಲ್ಲದಾಣಿ ಜೋಕುಳಿ ನನ್ನ ತೂಯರ್ ಬಂದ ಗ್ಯಾರಂಟಿ ಉಂಡಯ್ಯ. ನಿನ್ನ ಬಡಿದಿರ್ತಲ್ಲ ಅಲ್ಲ ನಿನ್ನ ಕಡೆ ಬೆನ್ಪಲ್ ಇಡೀ ಮುಟ್ಟ ಜೋಕ್ಲಿಗೆ 1 ರೂಪಾಯಿ ಖರ್ಚು ಬಲ್ತಲ್ಲ ಖರ್ಚು ಬಿಡು ಒಂಜಿ ತುಂಡು ಬಂಗಾರ ಮಲ್ತ ಬಾರ್ದಲ್ಲ ఒక ಜೋಕುಲ್ ಅಂಚನೆ ಅಪ್ಪನ ಸೈಡ್ ಉಲ್ಲ. ಅಮರ್ ಯಾನ್ನಿಕ್ ಬೇಜಾರಾವಡಂದು ಈ ಪಾತ್ರ ಪಂಡಚ್ ಭಯಪಡ್ಡ ಈಯನ್ನ ದೋಸ್ತಿಯ ನಿಕ್ ಬೇಜಾರಂಡ ಎಂಕ್ ಬೇಜಾರಾಯಿಲ್ಲ ಬೇಜಾರ ಕೊಡ್ಚಿ ಬೈಕ್ಲ ಆಂಡ ಕಾಸು ಕೇಳಿ ಕೊರ್ಚಾಂಡತ್ತ ಬೊಕ್ಕ ತೂಕ. ಹಲೋ ಏ ರಟ್ಟು ತಿನ್ನುಂಟು ರಟ್ಟು ತಿನ್ನುಂಟು ಕಷ್ಟ ರಟ್ಟು ತಿನ್ನುಂಟು 5 ಲಕ್ಷ ಎಂತ ಮಲ್ಪನು ಒಂಜಿ ವಾರದ ಟೈಮ್ ಕೊರು ಪ್ಲೀಸ್. ಏ ಹಲೋ ಹಲೋ. ಹಲೋ ದಾದಾ ಅದು ಒಂಥರ ಉಲ್ಲರ್. ಹೇ ದಾದಾಚಿ ಇದನ್ನೇ ಸಡನ್ ಆದ ಮೂಲು. ಎಂಕ ಮೂಲೆ ಒಂಚೂರು ಕೈತಲ್ಲ ಬೇಲೆ ಎತ್ತಿಂದು ಅಂಚ ಬತ್ತೆ ಒಂದು ಏಮನ್ನಗ ಏರ್ನ ಕಾಲ್ಡ್ ಬಾತಂದಿತ್ತಲೆ. ಅವು ಎನ್ನ ದೋಸ್ತಿನ ಫೋನು ಹಾ. ಅಲ್ಲ ಟೆನ್ಷನ್ ಇತ್ತರ. ಇಜ್ಜಿ ದಾದಾಚಿ. ಅದು ದಾಲ ಎತ್ತಿನ ಬಲ್ಲೆ ಇದೆ ದಾಲ ಟೆನ್ಷನ್ ಇತ್ತಲಕ ತೋಜುನು. ಏ ಅಂಚ ದಾಲಜ್ಜಿ ಜೀವ ಲೈಫ್. ಸರಿ. ದೀಕ್ಷಾ ದಾ ಶ್ರೇಯಸ್ ಇದೆ. ಗತಿ ಊರುಂದು ಬೇಲಿ ಮೂಲುಂದು ಗತಿದಾಂತೆ ಉಂತಾಯದಾಯೇ ಇಂಚದಾಯೇ ಇಂಚದಾಯೇ ಕಣ್ಣದ ನೀರು ಬೆಳೆದ ದೂರು ಪಾಲಂದೆ ಜಾರುಂದುದಾಯೇ ಇಂಚದಾಯೇ ಇಂಚದಾಯೇ. ಬಣ್ಣದ ಪಾತೇರ ತೆರೆಯಂದೆ ಪೋಂಡ ನಂಜಿದ ಮುಲ್ಲುನು ಕಂತಾರದಿಂದ ದಾಯೇ ಇಂಚದಾಯೇ ಎದುರೋಡೆ ಒಂಜಿ ಪಿರವೋಡೆ ನಂಜಿ ಬದಲಾಂಡು ಬಯಕೆಂದಿ ಬಣ್ಣ ಇಂಚದಾಯೇ ಇಂಚದಾಯೇ. ಇಂಚ ಬಂಡ ಇಂಚ ಇಂಕ ದಾಲ ಪಾತೆರ ವಿಷಯ ಅವು ಪುರಾಂದ್ ಅವು ರೀತಿ ಇತ್ತೆ ಯಾಪ ಬರ್ಪುಣಿ ಅಪ್ಪಿ. ಇತ್ತೆ ಬತ್ತನತ. ಯಾರ ಕುಲ್ಲು ಮಾರ ಮನಿ ಚಾವಜನ. ಚಾವರಿಯ. ಯಾರ ಕುಲ್ಲೆ ಇಂಚೆ ಪೆಟ್ಟಿಗೆ ಇದು ಎಂಜಿನ ಚಾಗ ಎಂಜಿನ? ಚಾಗ ನೀರು ದೋಸೆ. ಕುಲ್ಲೆ ಇದು ಹೊರ ಇಂಚೆ ಇಂಚಿನ ಇಂಚೆ ಕುಸೋದ್ರು ಬತ್ತು ಡಾಯ ಗೊತ್ತಿಲ್ಲ. ಇತ್ತೆ ಬುರ್ಸೋತುರು ಬೈದೆ ದಾದ ಮಲ್ಲೆಗಲ. ಮುಕ್ಕಣ್ಣ ನಾನು ಉಂತೋಡ ಕುಲ್ಲೋಡ. ಬಂಡ ಇಡದೆ ಬತ್ತು ಕುಂಚೆ ಇಲ್ಲೇ ಬತ್ತಿನ. ಓ ಇತ್ತೆ ಈರ್ನ ಬ್ಲೂಟೂತ್ ಕುಂಡಿಯ ಎಂಚ ಬೈಪುಂಡ. ನಿಕ್ಕಿಂದು ಕುಂಡಿ ಅತ್ತ ಬೇತೆ ವಿಷಯ ಏನೈತೆ ದೂವೆ ಕುಂಡಿದನೇ ವಿಷಯ ಹಿಂಗೆ ಮರಲೇ ನೀ ಕೊಟ್ರಾಸಿ ಪಾತಿರ ನಿಂಗೆ ಯಾರು ಬೇತೆ ಬೇರೆ ವಿಷಯ ಪಾತಿರ ನಿಂಗೆ ಬರ್ತು ಜನ ಹೊಡ್ತೀವಿ ಕೊಟ್ರಾಸಿ ಪಾತಿರ. ಕುಂಡಿ ಎಂಚ ದುಂಬದ ಬೈಪು ಬೈಯೊಂದುಂಡ. ಅವ ಬೇಯಿನ ಕೂಡ ಅಡಿತೆ ಈ ದಾಯ ಬತ್ತಿರ ನಿಂಗೆ. ಇತ್ತೆ ಒಣ್ಣು ಅಲ್ಲ. ಪೂರ ಪಾತ್ರದ ಕಮ್ಮಿನ ಬೇಯ್ತೀನಿ ನಿಂಗೆ ಮರಲ ಯಾ ಮದಿ ಆತೇನೆ ಐಬೋ ಕಾತೇನೆ ಕೊಲ್ತು ಕೊಣ್ಣು ಅಂತ. ಇರೇಗ ನನ್ನ ಕೋಪಿ ಕಾಲದ ಮದಿಮೆ ಅನಿತ ಓಲ್ಲಲ್ಲಿ ಕೇಂಡಿಡಿ. ಆಲ ಆ ರಜೆ ಆಡ್ತೇನೆ. ಎಂಚ ಪಚೆ ಮಾಡ್ದಲ್ಲ. ಓ ಅಯ್ಯಪ್ಪ ರಜೆ ಮಾರ ರಜೆ ರಜೆ ಆಗ್ತು. ದಾನೆಗೆ ರಜೆ ದಾನೆಗೆ. ಆಲು ಎಂಚಿನ ತಣ್ಣೀರು ಬಾ ಬೀಚಿಗೆ ಹೋಗ್ತಾನೆ ಇತ್ತಲ್ಲಿ. ತಣ್ಣೀರು ಬಾವಿ ಬೀಚಿಗ? ಯಾರನ್ನೊಟ್ಟಿಗೆ? ಆಲನ್ನ ಆನೊಟ್ಟಿಗೆ. ಆಲ್ನ ಆಲ್ನೊಟ್ಟಿಗೆ. ಆನ ಮಾರೆ ಆನ ಆನ. ಆನೊಟ್ಟಿಗೆ. ಬಾಯಿಗೆ ನಿಮಗೆ. ಎಂಚ ಒಪ್ಪನೆ? ಬೈಕ್ ಕೂಡ ಪಡಿತೀನಿ ಇದು ಬಸ್ ಹೋಗ್ಬಿಟ್ಟೆ ಬೇಂಟಿ. ಯಾನಿಪ್ಪನಾಗ ಆಲು ಕುಡಾರಿನೊಟ್ಟಿಗೆ ಎಂಚ ಒಪ್ಪಲದು? ಓ ಇತ್ತ ಈ ರಿಕ್ಷಾ ರೋಡ್ ಬೇಡ ಇತ್ತಾನೆ. ಅಂಚತ್ತೆ. ಎಂಚ ಯಾನಿಪ್ಪನಾಗ ಆಲು ಕುಡಾರಿನೊಟ್ಟಿಗೆ ಎಂಚ ಗೋಪಾಲ್ಗೆ ಎನ್ನಿನಿ. ಇತ್ತೆ ನಿನ್ನೊಟ್ಟಿಗೆ ಕೂಡ ಬರ್ಪೆ ಅಂತಲ್ಲ ಗಾಡಿಗಾರ ರಜೆ ಅಂತ ಬಿಡುವೆ ಬೇಲೆ ಜಪ್ಪ ನೀನು ಮಾರ್ಲಾರ. ನೀರ್ನ ರಜೆ ಏರೆಗೆ ಬಡ್ಡಿ. ಇದೇನೆ ಫೋನ್ ಅಂತೇಳಿ ಫೋನ್ ಅನಿತಾಗ ಫೋನ್ ಅಂತ ಕೇಂದ್ರತ್ತೆ. ನಂಬರ್ ಉಂಟೈತೆ ಅಣ್ಣ. ಹಲೋ ಹಲೋ. ಹಲೋ. ಓಲಾ. ಯಾರು ಇಲ್ಲಲ್ಲೇ? ಇಲ್ಲ ಅಲ್ಲ ನಾನು. ಅಂದ್. ಸತ್ಯ ಮಣಿ ಇತ್ತ ಓಲ್ಲ ಮಣಿಗೆ ಕರೆಕ್ಟ್. ಯಾರು ಇಲ್ಲಲ್ಲೇ ದೇವರೇ? ಬೊಕ್ಕ ತಣ್ಣೀರು ಬಾವಿ ಬೀಚಿಗೆ ಏರ್ನೊಟ್ಟಿಗೆ ಹೋಯ್ ನೀರು? ನಿಮ್ಮ ಅಮ್ಮನೊಟ್ಟಿಗೆ ಹೋಯ್ತು. ಸತ್ಯ ಇಲ್ಲ ಅಲ್ಲ ಪುಣೆ. ನಾನು ತಣ್ಣೀರು ಬಾವಿ ಬೀಚಿಗೆ ಹೋತಿದ್ದೆ ನನ್ನ ಮೂಜಿಗೆ ಅಷ್ಟೇ ಏರಾಯಿ. ಆ ಒಂಜಿ ಕುಜುಂಬೆ ಹಣ್ಣಿ. ಅಂತೆ ಕಂಪು. ಹಾ ಇತ್ತೆ ಇತ್ತೆ ನಿಂದ ಅರ್ಜೆಂಟ್ ಪಾತೆರ ಬರ್ಪಾದೆ. ಆ ಬರ್ತೆ ದಾದ ಗೊತ್ತುಂಡೆ? ಹಾ. ಎನ್ನ ಮಾಮಿ ಪೆದ್ದಿದೆ ಅಂಚ ನಿಲ್ಲಲ್ಲೇ ಪುಣವೆ. ಏರ್ ಬೇದ್ನೆ? ಮಾಮಿ. ಅರ್ಜೆಂಟ್ ಅರ್ಜೆಂಟ್ ನಿಂದ ಪಾತೆರುಂಡು ಬೇಗ ಬರೋಡ. ಬರೋಡೆ ನಮ್ಮ ಹಾ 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 ಬರೋಡೆ ಬಲ ಬಲ ಬೇಗ ಬಲ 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 ಬೇಗ. ಆ ವಾ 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 ವಾ. ಕೊಯ್ಯಡ್ಗೊ ಬಂದು ಕೊಡತ. ಕೊಯ್ಯಡಿ ಇರೇನು ಕೌಂಪೋಡು. ಹೌದಾ ಹೇಗೆ? ತಣ್ಣೀರು ತಣ್ಣೀರು ಬಾಯಿ ಅದು ಬಿಸಿನೀರು ಬಾವಿ. ಬುಕ್ಕದ ಇಂತ ವಿಷಯ ನಿನಗೆ. ಅಲ್ಲ ಮಾಮಿ ಪೆದ್ದನೆಗೆ. ಓ ರಾಮ ರಾಮ ದೇವರ, ಇದು ಮಾಮಿ ಪೆದ್ದಿನ? ಮಾಮಿ ಪಂಡ ಮಾಮುನ ಬುಡೇದಿ ಇತ್ತೆ ಬರ್ಪೆ ಬಂತಲ್. ಅಲ್ಲ ಸಡನ್ ಅದು ಪೆದ್ದಿರಲ್ಲಿ ಇತ್ತಿನತೆ. ಸಡನ್ ಅದು ಅಕ್ಕಿ ಬೊಕ ಒರಂಬ ತಿಂಗಳು ಕರಿ ಬೊಕ್ಕ ಬೆತ್ತುನೆ. ಅಂದ ಆಳು ಜಂಜಿನ ಹತ್ರ ಪೋಂಡು ತಣ್ಣೀರು ತಣ್ಣೀರು ಮಣಂದು ಅಂಚೆ ಆತೆ ಬಂಡ ಬೊಕ್ಕ ತಳ್ಳಿಂಡ ವಿಷಯ ಬಂತು. ನೀರ್ನ ತಣ್ಣೀರುಡು ಎನ್ನ ತಿಗಲೆ ಉಂತುಲೆ ಕಟ್. ಅವು ಇಂಚಿನ ಗೊತ್ತಿಲ್ಲ ಅಸ್ತಮದ ಲಕ್ಷಣ ಐಕ್ ದಾಲ ಟೆನ್ಷನ್ ಮಾಡ್ಬೇಕು ನಮ್ಮಡುಂಟು ಮುತ್ತು ಸ್ಪೆಷಲ್ ಆ ಸಿಗ್ಮನ ಮಾತ್ರೆ ಬರ್ನ ಕ್ಲೀನ್ ಆಗಿ. ಅವನ ಈರ್ನ ಅಮ್ಮೆ ಇಮ್ರಾನ್ ಅಸ್ಮಿ ಕೊರ್ಲೆ. ನಾವು ಕೂಡ ಪಡಿತೆ ಇದೆ ಬತ್ತಿನದೆ ಏನಿಗೆ ಇದೆ ಬತ್ತಿನ ಇದೆ. ಎಂಕಿ ಈರೇಡ್ದು ಒಂಜಿ ಉಪಕಾರ. ಉಪಕಾರ ಮನ್ಪೆ ಆಣ ಉಪದ್ರ ಬಲ್ಲಿ. ಇದು ಸೀರಿಯಸ್ ವಿಷಯ. ಯಾನಲ್ಲ ಕಾಮಿಡಿ ನಿಂಗಿದೆ. ಅಂಚತ್ತೆ ಬೊಕ ಈರೇಡ್ದು ಇಂಕೊಂಜಿ ಕೆಲಸ ಅವಳು. ಕೆಲಸ ಮನ್ಪೆ ನಮ್ಮ ಐತಿ ಇಪ್ಪುನು ಪಣ್ಣು. ಯಾನು ಮದ್ಮೆ ಅವಳೊಂದುಲ್ಲೆ ಈರು ಮನಸ್ಸು ಮಲ್ಪಡು. ನಿಕ್ಕಿದಾರ ಪ್ರಾಬ್ಲಮ್ ಉಂಡೆ ಅದಕ್ಕೆ ಟೆನ್ಷನ್ ಅನ್ಬಿಡ್ಜಿ ನಮ್ಮಡೊಂಡು ಮುತ್ತು ಸ್ಪೆಷಲ್ ಕಾಮ ಶಾಮ ಬಾಮ ಟಾನಿಕ್ ಬರ್ನ ಕ್ಲೀನ್ ಆಯ್ತು ರಡ್ಡು ಪಾತ್ರೆ ಏತ್ ಜನ ಕಮ್ಮಿ ಆಗ್ತದೆ. ಎಂಕದಾಲ ಪ್ರಾಬ್ಲಮ್ ಇಜ್ಜಿ. ಓ ಇದನ್ನ ಪೊನ್ನಾಗ ಬೊಕ ಪೊನ್ನಾಗಲ ಏರಿಗಲ ಪ್ರಾಬ್ಲಮ್ ಇಜ್ಜಿ. ಬೊಕೇರಿಗೆ ಯಾನವರ ಪಂಪುನ ಟೀರ್ ಮನಿಪ್ಪಂದು ಉಂತುವರ ಉಂತಲೆ ಮುಳ್ಳು ಒಂಜಿ ನಿಮಿಷ. ಯಾನು ಮದ್ಮೆ ಆಡೊಂದುಲ್ಲೆ ಈರು ಮನಸ್ಸು ಮಲ್ಪಡು ಪಾತ್ರೆ ಆಂಡ್ ಮುಗಿಂದ ಇದು ಯಾಂದೇ ಮನಸ್ಸು ಅನ್ಕೊಂಡು ಮರಲೇ ಗೆರಣಿ ಮದ್ಮೆ ಅಪ್ಪಡ ಈರ್ದಾಯ್ತಿಕ್ಕಿ ಅವು ಪಡು ಇದು ವಿಷಯದ ಬಂದಿದೆ. ಎಂಕ್ ನೀರು ಎದುರು ಉಂಟುದು ಸಿಂಪಲ್ ಅದು ಮದ್ಮೆ ಮಂತು ಕೊರಡು ಎಂಕ ಅಪ್ಪೆ ಅಮ್ಮೆ ಸಂಬಂಧದ ಕ್ಲಿಯರ್ ಲೆಜ್ಜೆ ಒಣ್ಣಾಗ ಲಂಚನೆ ನೀರು ಎದುರು ಉಂಟುದು ಸಿಂಪಲ್ ಅದು ಮದ್ಮೆ ಅಂತ ಕೊರಡು. ನಮ್ಮ ಐಕೆ ನಮ್ಮ ಟೆನ್ಷನ್ ಅನ್ಕೊಂಡಿ ಆಯ್ತು ವಾ ವಿಷಯ ಆಗಿಲ್ಲ ನಮ್ಮ ರಡ್ಡು ಪಾತ್ರೆ ಗೊತ್ತಿಲ್ಲ ನಿಮಗೆ ನಮ್ಮ ಆಯ್ತು ಅಮ್ಮರೆ ಇದಾನೆ ಎಂಗ್ಲಿ ತೂದೆ ತೂವಲ್ಲಕ ಪೊಪ್ಪ ಟೆನ್ಷನ್ ದಾದ ವಿಷಯ ಇಲ್ಲ. ದಾಲಜ್ಯ ಬರ್ಪೇರ ಮಗಲ್ನ ಮದ್ಮೆ ಅವು ಗೊತ್ತಿಲ್ಲ. ಅಂಚ ಪಿದಾಯ್ಡೊಂಚೂರು ವೈವಟ್ ಅವಡತ ಅಂಚ ಪಿದಾಯ್ ಪಿದಾಡ್ನಿ ಅವಕ್ಕೆ ಇದು ಆದಿಗೆ ಟೆನ್ಷನ್ ಉಂಟು ನೈನ ಎಂಕಡೆ ಒಂಚೂರು ವ್ಯವಸ್ಥೆ ಮಾಡ್ತೀವಿ ಕಾಸು ವ್ಯವಸ್ಥೆ ಮಾಡಿ ಕೊಡ್ಕಣವ ಇದು ಯಾಕೆ ನಾನು ಮಂಡೇಜ್ ಮನ್ಪುಜಿ. ಹೇ ಬೊರ್ಚೆ ಮುತ್ತು ತುಲ ಈ ಕಾಸೆನ್ನ ಮಗಲ್ನ ಮದ್ಮೆ ಕೊರ್ಪೆಂದ್ ಬಂಡತ ಐಕಾ ದೇವರ ಆಶೀರ್ವಾದ ಮನ್ಪದು ಅಂಚಲ್ಲ ಅಗತ್ಯ ಬುರ್ನ ಜಾಮೀನ ಖಂಡಿತ ಕೇನ್ವೆ ಬರ್ಪೆ. ದೇವರ ನಮ್ಮ ಮನುಷ್ಯರು ಏತೊಂದು ಜವಾಬ್ದಾರಿ ಉಂಡತ ಅಂಡ ಆರ್ನ ಬುಡೇದಿ ಆಯ್ತು. ಅದೇ ಗೊತ್ತಿಲ್ಲ ನವೀನ ಪೊಣ್ಣು ಜೋಕುಲಿಗೆ ಬೇಲೆ ಈ ತ್ಯಾಪನೆ ಕಂಡ ನೆಲನು ಕುಳ್ಳು ನಾವು ಕುಳ್ಳಿಯರ ಬಿಡ ಗೊತ್ತಾಣ ಅದೇ. ಆನಿ ಬಾಲಕೃಷ್ಣೆ ಈರ್ನ ಬುಡೇದಿನ ಪತ್ತೊಂದು ಬಲಿಪುನ ಇಡ್ತೀನಿ ಈ ಪೊಂಜೋಳು ಪತ್ತೊಂದು ಬಲಿಪು ಹೊಡಿತೀನಿ. ಮುತ್ತಣ್ಣ ಇಂದು ದಾಯ್ತಿ ಆರ್ನ ಜಟ್ಟು ಸ್ಪ್ರೇ ನಂದು. ಎನ್ನ పొడిదిని సేవ ಎಣ್ಣ పొడిదిని ಈ ಮೀ ಕೊಣತ್ತುಂಡತ್ತ ರಟೆ ತಿನ್ನಟ್ಟು ಕೊಣತ್ತು ಉಡುಪಿ ಇಂಚು ಜೋರ್ದ ಪೊಂಜೋ ಮಾರೆ ಅದೇ ಗಾನಿ ಗೆಪ್ಪು ದಿತ್ತೀನಿ ಆ ಬೆಚ್ಚ ಅಲ್ಲಿಗೆ ಅಡಲಿ ಇರಗಿ ನಂಜಿ ಅಲ್ಲಿ ಯಾನ್ ದಾಯ ಹಾಕ್ಲಿ ಗೊತ್ತಿಲ್ಲ ಸೊಂಟೋಡು ಕಡಪಿಗಳದಲ್ಲ ಕಂಜಿ ತಿರ್ಗೋ ಕಿಸ್ಕಂತ ತಿನ್ನತ್ತ ಮಾರೆ. ಕಿಷ್ಟ ಅಂತ తెలిపినాక ಕುರ್ಚಿ ಆರ್ಚ. ಎಂಕ್ ಕಿಸ್ಕ ಅಂತ ಫಸ್ಟ್ ಅಂದ್ರೆ ಬಂಜಿ ಬೀಸತಿ ಆಡ್ಲಕತ್ತೀನಿ ಮಾರ್ಲೆ. ಅಂಡಲ ಇರ ಆಕಿನಿ ಮಾತ್ರ ತಪ್ಪು. ಆಕಿನಿ ತಪ್ಪು. ಹಾಗೆ ದಾನೆ ನಡೀತೆ ಪೊಣ್ಣು ಏರ್ ಗೊತ್ತಿಲ್ಲ ನಿಂಗೆ ಏರ್ ಇದು ಪೊಣ್ಣು ನಿಕ್ ನಿಕ್ ದಾನೆ ಹೊಡಿತಾ ಇದ್ದು ವಿಷಯದ ಇದೆ ನೀವು ಏ ಸರ್ತಿ ಬಂದ್ಕೊಂಡು ಇಂದ ಏತ್ ಸಣ್ಣ ಬಂದ ಪೊಣ್ಣು ಪಂಡ ಏರ್ ಏರ್ ಬಂದ ಪೊಣ್ಣು ಪಂಡ ಇಲ್ಲಡೊಂಜಿ ಬೊಲ್ಪಿತ್ತಲೆಕ್ಕ ಇಲ್ಲಡೊಂಜಿ ಬೊಲ್ಪಿತ್ತಲೆಕ್ಕ ಅವೇನ್ ಕೊಂಚ ಅಲ್ಲೆರಡು ಕೊಲ್ಪಿತ್ತಲೆಕ್ಕ ಅವು ಇದು ಯಾರು ಕಡು ಯಾರು ಓಡು ಈ ಓಡು ಉಂತೈ ನೋಡು ಉರ್ವಷ್ಟು ಹೊರಡತ ಯಾವ್ದೇನು ರಿಕ್ಷಾ ಇಲ್ಲ ರಿಕ್ಷಾಗೆ ಸೂಪರ್ ಆಡ ಮಾರೆ ಆ ಮದಿಮೆ ದಿಸೆ ಬಂದಿತ್ತು ಓಡು ಉಂತೈನೆ ಪೊಣ್ಣು ಬೇತೆ ಏರ್ಲತ್ತೆ ಈರ್ನವೇ ಇದು ಎಣ್ಣ ಬಣ್ಣ ಎಣ್ಣ ಮಿಂಜಿ ಮಗಳ ನಿಕ್ಕೆ ಕೊಡ್ತು ಮದ್ವೆ ಟೆನ್ಷನ್ ಇದ್ದೆ ನಮ್ಮನೆ ಈರ್ನ ಮಗಲ ಈರ್ಲೆಕ್ಕನೆ ಮುಂಗುಲಿ ಮುಸುಂಟದನೆ ಆಜಿ ನಿಕ್ಕ ಐಶ್ವರ್ಯ ರೈ ಮಿನಿ ಬೋಡಿತ್ತು ನಾನು ಐಶ್ವರ್ಯ ರೈ ಬರ್ಚಿ ಈರ್ನ ಅಂಗಡಿದ ಐಶ್ವರ್ಯನೇ ಯಾವು ಓ ರಾಮದೇವರೇ ಇದು ಇದೇ ಕಣ್ಣು ಮಾಡ್ಯಾನ ಈ ಅಂದ ಜಾತಿ ನಿಂಗೆ ಮುರಾ ನಿಂಚು ಡೌಟ್ ಆತಂಗೆ ನಾನು ತೊಂದರೆ ಇಲ್ಲ ನಾಳೆಗೆ ಅಪ್ಪ ಮೇರ್ಲಜ್ಜಿ ಟೆನ್ಷನ್ ಉಂಟು ತೊಂದರೆ ಜಾವ ಓಯ್ ಎಂಜನ ಪೆತ್ತ ಉಂಟು ನಾ ಸರ್ತ ಬೇರೆ ಪಾತೇನೆ ನಾನು ಎಂಡ ಪಾತೇನೆ ಇರಗ ಕುಲ್ಲೆ ಅತ್ತ ಇರಂಗ್ ಬೇಗ ಬತ್ತು ಪೋಯರ ಮನ್ನರತ ಇತ್ತೆ ಬೇಗ ಇರು ವಿಷಯ ಮಾಡೋಡು ಎಂಕ್ ರಪ್ಪ ಪೋಯರ ಇರು ಅಪ್ಪ ಇದ್ರ ಪೋಲ ಪೋಡ ಪೋಲ. ಓಡೆ ಸೈಪಣ. ಓಲೆ ಈರ್ ಕಾರ್ದಡಿಗೆ ಬುಡ್ ಸೈಪಾರ ಏ ನರವಂಟೆ ಅದೇ. ಎಂಚಿನ ಮಾರೆ ಒಂಜಿ ದಣಿಂದಲ ಮರ್ಯಾದೆ ಇಜ್ಜಿ ಕೊರ್ಪು. ಇತ್ತೆ ಲೆತ್ತಿಂದ ಬಲ್ಲೆ. The ವಿಷಯ ಯಾನ್ ಒಂಟೆ ಅಂತ. ಅದೇ. ಯಾನ್ ಇಕ್ಕೊಂಜಿ ಒಂಜಿ ವಿಷಯ ಎಂಜಿ ಬಂತೆ. ನಿಕ್ಕು ಜಾನ ತೂತೆ. ಓಡ್ಚಿ ಎಂಕ್ ನಾಚಿಗೆ ಆಪುಜಿ. ಮುತ್ತಣ್ಣ ಅಲೆಗೆ ನಾಚಿಗೆ ಆಪುಜಿ. ನಾಚಿಗೆ ಸೈಯರ್ ಮಾರೆ ಯಾರೇ ಯಾರ ಅಂಗಿ ಪಾಡು ಪರ್ತಿ ಪಾಡುವಣ ಮಾರೆ ಸೈಯರೆ. ದೆ ಈ ಬೇತೆ ಲವ್ ಮಂದನ? ಇಜ್ಜಿ ಎಂಕ್ ನಾಚಿಗೆ ಆಪುಂಡಿ. ಮುತ್ತಣ್ಣ ಒಂಜಿ ನಿಮಿಷ. ಅಲೆಗೆ ನಾಚಿಗೆ. ಛೇ, ನಾಚಿಗೆ ಅಲೆಗೆ ಆಪುಣ ಮಾರ ಎನ್ನದ ಆಯ್ತು ಇರ್ಪಮ್ಮಳು ಬಂಡ ಅಂಚಿಂದು ಮಾಡಿತ್ತು. ದೆ ಆಣ ಬೇತೇರ್ಲತ್ತು ಏ ಇಂದ ಆಣುಂಗೇನಿಂದ ಆವ್ಯೆ ಎಂಕುಂಡತೆ ನಾಚಿಗೆ ಆಪುಂಡಿ. ಇಂದ ಈ ಬತ್ತೋಣ ಮಾರೆ ಬೋಣ ಕಂಬೈನ್ ಎಂಚಿ ಅಕ್ಕ ಮಾರೆ. ಇಂಚ ನಾಚಿಗೆ ಬಂತಿನ ಎಂಚ ಮದುವೆ ಬೇಕಲ್ಲ ನಾಚಿಗೆ ಬಿಡುವಣ. ಮುತ್ತಣ್ಣ ಮದ್ಮೆ ಆಯ್ಬೋಕ ನಾಚಿಗೆ ಪೋವತ್ತೆ. ಇಂಚ ನಾಚಿಗೆ ಬಂತೆ ಮದುವೆ ಆಯ್ತಲ್ಲ ಪ್ರಯೋಜನ ಇದೆಯಾ? ಹೌದಾನೆ. ಜೋಕ್ಲ ಹುಚ್ಚ? ಇಂಡಿಯಾದ ಪೊಣ್ಣುಲೆಗೆ ನಾಚಿಗೆ ಜಾಸ್ತಿ, ಅಂಚನೆ ಜನಸಂಖ್ಯೆ ಎಲ್ಲ ಜಾಸ್ತಿ, ಅಕ್ಲೆಗೆ ಓಲು ಪುರ್ಸೊ ತಿಪ್ಪುಂಡ. ಅನಿತಾ ಅವು ಪೂರ ಪಡು ಇತ್ತೆ ಹಿಂಗಿರುತ್ತೆ ನಮ್ಮ ಮದುವೆ ದಿನ ಪದಿಕ. ಮುತ್ತಣ್ಣ ಏರ್ನ ಮದ್ಮೆ ನಮ್ಮ ಬಂಡ? ಇತ್ನಾಟ ಪಾತಿರ್ನಲ್ಲ ವೇಸ್ಟ್ ಮಾರೆ ನಮ್ಮ ಬಂಡ ನಿಕ್ಕಲ್ಲ ಮಾರೆ. ಅಂಚ ಪಲ್ಲೆ ಮಾರ್ಲೆ. ನವೀನ ಮದಿಮೆಗೆ ದಿನ ದೀಪನೆಗೆ ತುಂಬು ತುಂಬು ಬಾಯಕೆ ದಿನದಿಲ್ಲ. ಅದೇ ಕಾಲ್. ಐತ ಆನ್ ಮಾಡ್ತೀನಿ ಅವ ಆಯ್ನ ಫೋನು. ಯಾನೋರು ಆನ್ ಬಂತಿ ಇದು ಚಾರ್ಜ್ ಇದು ಇರ್ತಾರತ್ತ ಅಪಗೋಲು ಆನ್ ಅದು ಕೊಡು. ನಿಂದ ಆನೆ ದಿಂಚ ಪನೊಂದು ಲೈನ್ ಫೋನ್ ಮೊಬೈಲ್ ಆನ್ ಮಾಡ್ಕೊಡ್ತಿಂದು ನಿಕ್ಕೆ ತಾಯಿ ಅರ್ಥ ಆಪುಜಿಯಾ? ಓ ದೆಕೊಲ್ಲೆ ಸ್ವಾಮಿ. ಹಲೋ ಹಾ ಏ ಅವು ಮೊಬೈಲ್ ಚಾರ್ಜ್ ಇಚ್ಚಾಂಡು ಅಂಚೆ ಸ್ವಿಚ್ ಆಫ್ ಆದಿತ್ತಂಡು ಅಂಚೆ ಮಲ್ಕೊಡ್ಚಿ ಪ್ಲೀಸ್ ಪ್ಲೀಸ್. ಹಲೋ ಅತಿ ಅಕ್ಲಿ ಕಂಪ್ಲೇಂಟ್ ಕೊಡ್ದು ಪತ್ತಾರ ಆಪುಜ. ಅಮ್ಮಲ್ಲ ವಿಷಯ ಅತ್ತಿಯ ಅಕ್ಲ ನೆಟ್ವರ್ಕ್ ಮಲ್ಲೆ ಉಂಡು ಆಯ್ತು ನಮಕ್ಕೆ ತೊಂದರೆ ಎಂದ ಮಗನ ಮದ್ಮೆಗೆ ದಿನ ಕಾಸತ್ತಂದೆ ಬೇತೆ ದಾಲ ಕಾಸಿಜ್ಜಿ ಈತನ ಆಸ್ತಿ ಬದುಕನು ನಿಗ್ಲ ನಿನ್ನ ಪುದಾಡಿ ಮಲ್ತೆ ಇತ್ತೆ ಜನ ಬಂದು ದಾಲ ಇಜ್ಜಿ. ఒక ಇಲ್ಲು ಇಲ್ಲು ಜಿ ಇಲ್ಲು ನಮ್ಮ ಪುದಾಡಿ ಇಚ್ಚಿಂದು ಏತ ಸರ್ತಿ ಬಂದೊಂದು ಬರ್ತಾ ಇದಕ್ಕೆ ತಾಯಿ ಅರ್ಥ ಆಪುಜಿ. ಅವು ಪೂರ ಇಪ್ಪಾಡು ಮುರಣಿ ನಿನ್ನ ಪುದಾಡು ಜಾಗೆ ರೆಕಾರ್ಡ್ಸ್ ಮಾಡ್ತಾ ಆ ರೆಕಾರ್ಡ್ಸ್ ಪತ್ತೊಂಬಲ್ಲ ಐನ ಅಡವದಿಕ್ಕ. ರೆಕಾರ್ಡ್ಸ್ ಕೊರ್ರೆ ಆಪುಜಿ ಅವೆಲ್ಲ ನಿಮ್ಮ ಮದ್ಮೆದಾನಿ ಶ್ರೇಯಸ್ನ ಪುದರ್ ಮಲ್ಪೆರ. ಅಂಚೇಡ ನಿನ್ನ ಬಂಗಾರ ಉಂಡಲ್ಲ ಕೊರು ಬರ್ಪಿಯವರ ಜನ ಸರ್ವಿಸ್ತ ಕಾಸು ಬರ್ಕೊಂಡು ಐಟ್ ನಿಕ್ ಐನ್ ಪೂರ ಬುಟ್ಪಾದ ಕೊರ್ಪೇನೆ. ಈ ನೆಂಚಿನ ಮರಳು ಬಾತಿರ್ನಿ ಬಂಗಾರ ಕೊರಡ ಬಂಗಾರ ಕೊರ್ರಿಗೆ ಆಪುಜಿ ಒಂಜಿ ವೇಳೆ ಈತ ಸರ್ವಿಸ್ನ ಕಾಸು ಮದ್ಮೆ ದಿನ ಬತ್ತು ಜಿನ ಮೂಲು ಬಾಲದ ಮದ್ಮೆಗೆ ಬಂಗಾರ ಜಲ್ಲ ಕರ ಈ ರೀತಿಯ ಫ್ರೆಂಡ್ಸ್ನ ಕಡೆ ಒಲ್ತಾಣ ವಹಿವಾಟು ಮನ್ಪುಲೆ ఒక ಈತ ಸರ್ವಿಸ್ನ ಕಾಸು ಬರ್ಪುಂಡಿಗೆ ಆತ ಹೈನಕ್ಲೆ ಕೊರ್ನ ಅಂಡು. ದಯಾ ಈತ ಆಸ್ತಿ ಬದುಕು ಜೇರ್ ಮಾಡ್ತೀನಿಯಾ ಊರ್ದಾಕ್ಲ ನಿನ್ನಡೆ ಈತ ಮಾತ ಬಂಗಾರ ಉಂಡತ ಜೇರ್ ಕೊರ್ನಿ ಊರ್ದಕ್ಕಲ್ ಕೊರ್ನ ಯಾಕತ್ತ ಜಿತ್ತೆ ಊರ್ದಕ್ಕಡ ಕೇಳೆ ಬಲಿಯರೆ ನಾಚಿಗೆ ಆಪಜಯ ಅದಕ್ಕೆ ಅವು ಇಪ್ಪಾಡು ಅರ್ಜೆಂಟ್ ಗುರು ಇಂದು ನಮ್ಮ ಮನೆಯಿಂದ ಪ್ರಶ್ನೆ. ಇಂದಿ ಓ ಈ ಮನೆಯಿಂದ ಪ್ರಶ್ನೆ ಬಂದು ಇದು ಎಂಡ ಮನ್ಪುನ ಅಗತ್ಯ ಇಜ್ಜಿ ಹಿರಿಗ ಹಾಕುಂಡ ಇದು ಒಲ್ತಾಣ ವಹಿವಾಟು ಮನ್ಪುಲೆ ಇಜ್ಜ ಪೊಲೀಸ್ ಕಂಪ್ಲೇಂಟ್ ಕೊರ್ಲೆ. ಮೂಜಿ ಕಾಸಾನ ಮುಸುಂಡು ಮೊಬೈಲ್ ತುಂಬ. ರಾಜೀವ, ಒಂದು ಬಂಗಾರ. ಬಂಗಾರ ಎನ್ನಲ್ಲಿ ಬಂಗಾರ ಬಾತ್ ಬರುತ್ತೆ, ಒಂದು ಮಾರದಾನ ಕಾಸು ಕೊಡು. ರಾಜೀವ, ನಿನ್ನ ಜೀವ ಉಪಕಾರನು ಚೇಪಕ್ಲ ಮರಪತಿ ರಾಜೀವ. ಉಪಕಾರ ಹತ್ತು ಮಾರೆ. ಈ ಏರು ಏನು ದೋಸ್ತಿ ಅತ್ತ, ನಿನ್ನ ಕಷ್ಟ ಎನ್ನ ಕಷ್ಟತ್ತೆ, ಜೀವತ್ತೆ. ರಾಜೀವ. ಜೀವ ನಮ್ ಜೀವ ನಮ್ ದೈವ ಕಣೋ ಇವನು, ಊರ ಕಣ್ಣಾಗೋ ಸರದಾರ ಕಣೋ ಇವನು. ಇನಿ ಬೊಲ್ಪುಲಾಕ ಏರ್ನ ಮೋನೆ ತೂತೇನೆ ದಾನಿ ಮಂಡೆನೆ ಅಲಾತ್ ಗುಂಜಿ ಗಿರಾಕಿ ಹೋಗಲ್ಲ ಸುಕೊಂಡ ಇಂಗ್ಲಿಗೆ ಪೂರ ದಾರ ಮಂಡೆ ಜನ್ಮೆಲೆ ದಾರ ಬಾತೆದು ಬಾತೆಜಿನು ನಂಗೆ ದಾರ ಬಾತೆ ಮನ ಮನ ಮಂತ್ರ ಬಂದದುಲ್ಲದು ಮಂತ್ರ ದೇವರೇ. ಓ ಅಪ್ಪಣ ತಪಸ್ಸು ಮಿನಿಕುಲ್ ವರದಾನ ಮಳ ಬೇತೆ ತಪಾಸಿಗೆ ಮುಳು ಒಂಜಿ ಗಿರಾಕಿ ನಾ ತರೆ ಚೊಲ್ಲೆ ತಪಾಸು ಗೊತ್ತಲ್ಲ. ಓ ಆತೇನಾ? ಅಲ್ಲ, ಅನಿತೆ ಇಜ್ಜಾಲ? ಅನಿತೆ ಇಜ್ಜಾಲೆ? ಅನಿತ ರಜೆ ಆಡ್ತಾನೆ ಅಲ್ಲಿ ಮದ್ವೆ ಏನಂತ ಬಕ್ಕ ನಿನ್ನ ನಕ್ಷತ್ರ ಒಂಜಿ ಮನೆ ದಾಯ ಬಂದ ನಿಕ್ಕಲ್ಲಿ ಒಟ್ಟಿಗೆ ಮದುವೆ ಅವನು ನಿನ್ನ ಬಾರಿ ಗೌಜಿದ ಬಾರಿ ಗಮ್ಮತ್ತು ಮಾಡಿದಿ ಅಲ್ಲೇ. ಮತ್ತೆ ಸಿಂಪಲ್ ನನ್ನ ಪಾಪದಲ್ಲ ತೀರ್ನ ನಾನು ಒಂಚೂರು ಖರ್ಚು ಬಂತು ಮದುವೆ ಅಂತ ಬಿಡ್ತೇನೆ. ನನ್ನ ಮದ್ಮೆ ಬುಕ್ಕ ಬೇಲಿ ಬರುವಲ್ಲ? ಓ ಮದ್ಮೆ ಬುಕ್ಕ ಬೇಲಿ ಬರುವಲ್ಲ? ಬರಂದೆ ರಡ್ಡೆ ದಿನ ರಜೆ, ಎಲ್ಲ ಡ್ಯೂಟಿ ಸ್ಟಾರ್ಟ್ ಮುಳು. ಅಲ್ಲಿ ಒಂದು ಬೋಪುಜೇರ ಕೊಡೆ ಹೋಗ್ತೀನಿ, ನೀನು ಬರ್ಬೇರು. ದೂರ ಪೋತೀನಿ. ಯು ಎಸ್. ಓ ಅಮೆರಿಕಾಗ? ಅತ್ತಪ್ಪ ಉಲ್ಲಾಳ ಸಂಕದ ಆಪೇಕು ಅತ್ತ ಗುಲ್ ಬೆಕ್ಕಿದ ಬಾಜಿ ಮೀನು ಗಣೇರೆ. ಇದಕ್ಕೆ ಮಾತಿಲ್ಲ ಕುಸಾಲ ಐತೆ ಅಂಕಲ್. ಪೂರ ಎಟ್ಲ ಅವನೇ ಕೊರ್ಪುಂಡು ಮಾರೆ ಬೊಕ್ಕ ಈ ಮುಸುಂಡು ದಾಲ ಬೇತೆ ಕುರುವೇರ. ಸತ್ಯ ಬಂಡರ ಅಂಕಲ್. ಅವಂದಿ ಈ ಇನ್ನ ಕಣ್ಣಲ್ಲಿ ಡ್ಯಾಪ ಈ ಬಾಯರೆ. ಎಲ್ಲ ಬಾಯರೆ? ಅಂದ ಅಲ್ಲಿ ಕೋಡಿ ಬೈದೆ ಸುದ್ದಿ ಜೈ ಬರ್ತೀನ ಅವಂದು ಗೊತ್ತಿಲ್ಲ ಮಗ ಕಣ್ಣನ್ ದೂರದ ಊರು ಅಲ್ಪ ನಮ್ಮ ಅಕಲ್ ಬಂದು ತೇರ್ಲೆಜ್ಜಿ ಬೊಕ್ಕಂಡ ತಿಂచిన ಅಲ್ಪ ಸುಕ್ಕೊಟ್ಟು ಪೊಡಿ ಏರ್ಲ ನಮ್ಮ ಬೊಕ್ಕ ನಿನ್ನ ನಿನ್ನ ಡ್ಯಾಡಿ ಎಲ್ಲ ಲಾಂಗದ ದಿಕ್ಕು ಅವು ಏ ಪಲೋ. ಕುದುರೆ ಸಾಗಿ ಧರ್ಮ ಅಂತಾರ ಧರ್ಮೋದಿನ ಒಂದು ಏನಾರ ಕುದುರೆ ಸವಾರಿ ಹೋಯರ. ಏವಾ ಕುದುರೆ ಎತ್ತು ಮಾರೆ ಅಲ್ಲಿ ದೀಕ್ಷೆ ಉಂಟು ನಾನು ಎಟ್ಟೆ ಕುದು ಉಪದೇಶ ಬಂಡಿನ. ಇರ್ನ ಎಡ್ಡೆ ಬಿದ್ದೆ ಆಲ್ಪ ಮಾತನಾದು. ಅಲೆಗುನ್ನದ ಏರ್ಲಿತ್ತಿತ್ತು ಪಾಪ ಮನೋಡತ್ತೆ ಎಡ್ಡೆ ಬಾಕಿ ಮಗಂಜಿನ ಸ್ವಂತ ಪುಡೆದಿನೇ. ಓ ಈ ಪೂರ ಅಡೆಟ್ಟ ಹೋದು ಬರ್ಪುನ ಬಡಿತೀನಿ ಸೇ ನನಗೆ ಬಡಿತೀನಿ ಸೇ ದಾಯಿ ಆಗ ಉಂತ ಈ ತಿಳಿದ ಇವತ್ತು ನನಗೆ. ಅನಿತವಲ್ಲ. ನೀಕ ಅನಿತದೆ ಯಾನೇ ಅವ್ಗೆ ಇರ್ದೆ ಕಜಿಪುಗ. ಅಲ್ಲೇ ಮದ್ವೆ ಏನಂತ ಮಾರೆ ನಿಗೆ ಗೊತ್ತಿದೆ? ಗೊತ್ತಾಡ್ ಮಾಡಿದ್ದಾರೆ ಯಾಕೆಂದ್ರೆ ವಿಶ್ವ ಬರುತ್ತಾನೆ ಕವರ್ ಬರ್ರ ಬರ್ತೀನಿ. ಅಂದ ಕವರ್ ಬರ್ರ ಎಂಡ ಕೊರು ಮುಗಿತಾನ. ಇರ್ದಾನ ಅಮ್ಮೇನ. ನಿನ್ನ ಒಂಜು ಚೂರು ಜಾಸ್ತಿ ಮೊರಳ ಪೇದ ಬಾತಿರುಜಿ ಅವ ಅಗಲ ಪಣ್ಣುಟಿ ಬತ್ತಿರತ್ತ ಮದ್ವೆ ಅಲ್ಲ ಅಲ್ಲ ಬರ್ಪುನ ಪೊರ್ಲು ತಿಳಗೆ ಹಾಕಲ್ಲ ಏಬೇ. ಆಯ ಅಂಚ ಮಾತಲೆತ್ತಿನ ಮರ ಯಾ ಮರ್ಲಿ. ಬಗೆ ಎಂಚ? ಆ ನಿಂಚಲೆತ್ತಿನ ಎಂಚ. ಎಂಚ? നോക്കി നിന്നതും പെണ്ണിനുള്ളിൽ തന്നെ തിന്നതും പിന്നെ കണ്ടു. 100 ವರ್ಷ ಸುಕೋಟು ಬಾಲ್ಯವ. 100 ವರ್ಷ 100 ವರ್ಷ ಬದುಕುದ ಇರುವ ಜೋಕುಲು ಬೋಡು. ಹೌದಾ ಹೀಗೆ? 100 ವರ್ಷ ಬದುಕುಂಡ ಇರುವೇಟೊಂಜಿ ರಡ್ಡ ಅಂಡಲ ತೂವ. ನಿಮಗೆ ಅಮಾಸೆ ಪುಟ್ನೆ ಪಣ್ಪುನೆ ತುಂಗೆ ಮಣ್ಪುನೆ ಸರಿ ಅಂದೆ ಬಲೆ ಏನಾರ ಕಾರ ಹತ್ತಿರಿ ಬಲೆ ಬಲೆ ಬಲೆ. ಏಪಿ ಈ ನರುವಂಟಿನ ಕಾರು ಬತ್ತೋಡ. ಎನ್ನ ಕಾರ್ ಬತ್ತಚ್ಚೆ ಎಂಕ್ ನಿನ್ನ ನಂಬಿಕೆ ಇಚ್ಚಿ ಕಾರ್ ಬತ್ತ ಮಗಿತ್ತು ಬಾಡು ಅಂಚಿನ ಜಾತಿ Anita. Wish happy marriage life Anita. Thank you. Anisa ಎಂಕೀಜ ನಿಕ್ಲ ಅವ್ವೆ ಅವ್ವತ್ತೆ ಕವರ್. ನವೀನ ಕಂಡನಿ ಬುಡದಿ ಬಂಡ ರದ್ದತ್ತಿ ಅವನ ಒಂಜಿ ಐಕ್ ನಿಕ್ಲೆ ರಡ್ಡು ಜನಕ್ಲು ಒಂಜೇ ಕವರ್. ಅಂಚ ಡೈಲಾಗ್ ಒಂಜಿ ಏರ್ಸೋಕು ಬಾಯ್ ಪಾಠ ಮಾಡ್ತದಲ್ಲ. ಬೊಕ ನಿನಾಲಕ್ಕೆ ನಿಂಗ್ವೆನ. ಇದು ಒಬ್ಬರು ಆಯ್ತು ಗೊತ್ತಿದೆ. ಏಪೈ ಬೇಲೆಗೆ ಯಾಕೋ ಜಾಯಿನ್ ಮಾಡ್ಕೊಂಡಿನಿ? ಮುತ್ತಾಣ ಎಂಗ್ಲ ಒಂಜಿ ಮದಿಮ್ಮೆ ಅಂಡ ನೀನು ಸಿಕ್ಕೊಟ್ಟಿಪ್ಪೇರೆ ಉಡುಪು ಜರತೆ. ಅಲ್ಲಿಗೆ ಅಲ್ಪೇರು ಇಲ್ಲ ಬರೋಡಿ. ದಾಯಗ್ ಗುಜ್ಜೇರೆ. ಗುಜ್ಜೇರೆ ಆನ್ ಬರ್ಪುಜಿ. ಎಂಕ್ ರಿಕ್ಷಾ ಉಡಿಯರುಂಡು they ಉಂಡ ಹರಿಸನ್ಲ ತೋನು. ಎಂಕಾಪುಜಿ ಎಂಕ ಕಕ್ಕ ಹಾಕುದು ಮುರಾನೆ ವೀಕ್ನೆಸ್ ಆತು. ಅಲ್ಲೇ ಮಾರೆ ಅಂತ ಈ ಬರ್ಬಾರ್ದು ಬೇರೆ ಬರ್ಬಾರ್ದ ಬೇಲೆ. ಹಾಲು ಬರುವಲು ಈ ಮಾತ್ರ ಪೇಮೆಂಟ್ ಒಂಜಿ ಸರಿ ಕೊರಡು ಅಂತಡ ಕೈ ಕೊರಿಯರವಲ್ಲಿ. ಮುರಾನಿ ಟೈಮ್ ಜಾಸ್ತಿ ಬರುತ್ತೆ ಹೊರ ಸುಳ್ಳು ಕೊಡ್ತೀಯ ನಿಕ್. ಹೌದಲ್ಲಿ ಬರ್ಪೆ. ಮದುವೆದ ಖರ್ಚು ಹೇಳ್ತೀನಿ ಅನಂತ. ಅಂತತ್ತ. ಈ ಈರೊಂಜಿ ಇತ್ತಿರೇಟ್ ಒಂಜಿ ಮದ್ಮೆ ಆಯ್ನೇನೆ ಗೊತ್ತಾಯ್ತು. ಎಂಜಿನ ಗೊತ್ತಿದೆ ನೀವು ಮದುವೆ ಬರೀ ಸಪ್ರ ಏನತ್ತ ಸಪ್ರ ಅಂದ್ಬೋಗ ಅವಂತಿ ಇನ್ನು ಪಿಕ್ಚರ್ ಕೂಡ ಕೆಲವು ಪಿಕ್ಚರ್ ಡೈರೆಕ್ಟರ್ ಅಂತಾರಿಗೆ. ಅವಿ ಆನತ್ತ ಬೇಕಾ? ಕೇಜಪ್ ಕೇಜಪ್ ಕೇಜಪ್. ಬೇತೆ ಈ ಮಾತಾಡ ಕೇಜ ಪಾಡು ಬೀಜ ಪಾಡು ಈ ಪಾಡು ಪದಗಳು ನಿಮ್ ಕೊಂಚ ಪಿಕ್ಚರ್ ಒಂಜಿ ಸ್ಯಾನ್ಸ್ ಕೊರಡ ಅವ. ಅವು ಆಲ್ಡ ಬರಡು ಎನ್ನ వంಡ ಆಪುಡ. ಅತಿ ಯಾನ್ ಸುರುದು ಪುಣೆ ಮದಿ ಮೇಲೆ ಈ ಗಡ್ಡ ಬುಟ್ಟು ತಿಂಚಿ ಎಡ್ಡೆ ಪುಣೆ. ಅಂದ ಗಡ್ಡೆ ನಳೆ ಬುಕ ಅನ್ನ ಗುರ್ದು ಎಲ್ಲ ಗುರ್ತೈ ಕೊಡ್ಚ. ಓ ಅಂಚ. ಬುಕ ಅಂಚ. ಬೇಗ ಬಾರಿ ಬೇಗ ಬಿದ್ದಾಡಿ ಕೊಂಜನಕಲಿ. ಕೊಂಜನಕಲು ಬೇಗ ಬಿದ್ದಾರಂತೆ ಈರ್ನ ಬಡ್ದು ಲೇಟ್ ಬಿದ್ದಾರಂತೆ ನಾನು. ಯಪ್ಪೋ ಆ ಲೇಟ್ ಬಿದ್ದಾಡ್ದು ಅಲ್ಲೇನು ತುಂಬಿದುಕೊಂಡು ಅಲ್ಲ. ಅಲ್ಲ ಬೋಡಿ ಎಣ್ಣೆ ಬಿಡ್ತು. ದಾನೆ ಈರೊರ ಪಾತೆರ್ನ ಉಂತವರ ದಾದಿರ್ನ. ಅಂದ ಇಂತ ಮದ್ವೆ ಗೌಜಿ ಬರ್ತದ ಮೂಲ ನಾವು ಪಾತ್ರ ನನ್ನ ಕಾಲ ನೆಗಡ ಕುಲ್ಲು ನಮೈತ ನಾಲಿ ಪೋರ್ಚೆ ಬೋದು. ಗೌಜಿ ಗೌಜಿ ಮರಿವಿನ ಗೌಜಿ ಮಾತೆಲ್ಲ ಸೇರ ಗೌಜಿ ನಲ್ಪುದಾಯಿನಿ ಬೊಲ್ಪುದ ಹೆಂಗಡೆ. ಭ್ರಾಂತಿಲ ತಾತೆ ಐಕಿಚ್ಚಿ ಸೈಪಿನ ಚಿಂತೆ ಉಲ್ಪುದ ಐತಲ್ ಪಾಂತೆ ತಾವೊಂದು ಉಂತುಂಡ ಉಂತೆ ಒತ್ತುನ ಭ್ರಾಂತಿಲ ತಾತೆ ಐಕಿಚ್ಚಿ ಸೈಪಿನ ಚಿಂತೆ ಒಂದು ಜನ್ಮದಾದನ ಮರ್ಮ ತೆರಿಯಂದೆ ಪೋಯಿನ ಕರ್ಮ ಈ ಪ್ರೀತಿ ಪಂಪಿನ ಧರ್ಮ ಈ ತಾಯ ಮಲ್ತನ ಬ್ರಹ್ಮ ಒಂದು ಜನ್ಮದಾದನ ಮರ್ಮ ತೆರಿಯಂದೆ ಪೋಯಿನ ಕರ್ಮ ಈ ಪ್ರೀತಿ ಪಂಪಿನ ಧರ್ಮ ಈ ತಾಯ ಮಲ್ತನ ಬ್ರಹ್ಮ. ಹಲೋ ಸರ್, ಓಕೆ ಸರ್. ಅವನ್ ನನ್ನ ಪರ್ಸೆಂಟೇಜ್ ಕ್ರೆಡಿಟ್ ಮಾಡ್ಬೇಕು ಮಾಡ್ತಾರ? ಓಕೆ, ಅವೇನು ಚೆಕ್ ಮಾಡ್ಬೇ. ಓಕೆ, ये दाल टेंशन मत पड़, you don't worry, उसके बारे में मैं देख लूंगा यार। आप तो कुछ भी टेंशन मत ले लो, हमारा डील तो और पास होएगा। ठीक है, ठीक है साहब, ओके। आपको कॉल के लिए मैं इंतज़ार कर रहा हूँ। ठीक है, okay, bye bye, thank you. ದಾದಂಡ್ ಏನ ಕಾಲ್? ಅವು ಅವು ಎನ್ನ ಆಫೀಸರ್ ಮ್ಯಾನೇಜರ್ ಕಾಲ್ ಮಾಡ್ತೀನಿ. ಆಯ್ನಾಥ್ ಬೇಗ ಲಾಗಿನ್ ಏರ್ ಬಂದೀನಿ. ದೀಕ್ಷಾ ಪಲ್ಲೆಕ ಮುನ್ಪದ ಜಾಗೆ ಮಾತ್ರ ರಿಜಿಸ್ಟ್ರೇಷನ್ ಆಗ್ತದೆ. ಅಂಡ ಈ ಇಲ್ಲದ ಜಾಗ ಒಂಜಿ ನಂಗೆ ಬಾಕಿ ಉಂಟು. ಅವೊಂಜಿ ಅಂಡ ನಮ್ಮ ಫ್ಲಾಟ್ಗೆ ದಾದ ತೊಂದರೆ ರೆಡಿ ಹೆಚ್ಚು. ಅವೇನು ಎಂಚ ಮಲ್ಪುನಿಯ ಅವನ್ನ ಮೆಗ್ದಿ ನಮಗೆ ಧನುಷ್ನ ಪುದಾಟ ಉಂಡತ್ತ. ಎಂಚಲವು ఆయన ಕಾರ್ ಬತ್ತದನ್ನಲವು ನಂಗೆ ಈ ಜಾಗ ಕೈಗೆ ತಿಕ್ಕೊಡೆ ಇಚ್ಚಿಂದ ವಿರೋಧ ಜಾಗ ದಾಲು ವ್ಯಾಲ್ಯೂಯೇಷನ್ ಹೆಚ್ಚು. ಮಮ್ಮಿ, ಧನುಷ್ ಪಂಡ ಡ್ಯಾಡಿ ಕೇನು ಮಮ್ಮಿ, ಡ್ಯಾಡಿಡ ಎಂಚ ಪಲ್ಪುನಿಯ ಆರವ್ಲು ಹಾಸ್ಪಿಟಲ್ ಉಳ್ಳಲಕ್ಕ. ಈ ಶ್ರೇಯಸ್ ದಾದಡನ ಮಲ್ಲೆಜ್ಜಿ ಮುಲ್ಪನಮ್ಮ ಮಲ್ಲ ಫ್ಲಾಟ್ ಒಂಜಿ ರೆಡಿ ಆವಡಿ. ಆಂಟಿ, ಟೋಟಲ್ ಅಜ್ಪೇಲದ ಏಳು ಮಾಳಿಗೆ ಫ್ಲಾಟ್, ಅಂಡರ್ ಗ್ರೌಂಡ್ ಬುಕ್ಕ ಗ್ರೌಂಡ್ ಫ್ಲೋರ್ ಫುಲ್ ಪಾರ್ಕಿಂಗ್. ಒಂದೊಂದಿಲ್ಲ ಕಮ್ ಸೆ ಕಮ್ 50 ಲ್ಯಾಕ್ಸ್ ಸೇಲ್ ಆಪುಂಡು. ನನ್ನ ಲೋನ್ ಒಂಜಿ ಸ್ಯಾಂಕ್ಷನ್ ಆಯ್ರ ಬಾಕಿ ಉಂಟು. ಅವು ಒಂಜಿ ಅಂಡ ನಮ್ಮ ವರ್ಕ್ ಸ್ಟಾರ್ಟ್. ಏ ದೀಕ್ಷಾ, ಶ್ರೇಯಸ್ನ ಪ್ಲಾನ್ ಸೂಪರ್ ಉಂಡತ. ಒಂಜಿ ವೇಳೆ ಈ ಪ್ಲಾನ್ ಸಕ್ಸಸ್ ಆಂಡ ನಮ್ಮ ಕೋಟ್ಯಾಧಿಪತಿ ಲಿಯ. ಆಂಟಿ, ಅಂಡ ಈ ಜಾಗ ನಂಗೆ ದಿಕ್ಕಜಿನ ದಾಲ ಪ್ರಯೋಜನ ಇಚ್ಛತೆ. ಭಾರತಿ, ನಿಕ್ಲು ಹಾಸ್ಪಿಟಲ್ ಬರ್ಪುಜಾರ. ಇನಿ ಅಮರ್ನ ಐಶ್ವರ್ಯದ ವಾರ್ಡ್ ಪಡೆರೆ ಇತ್ತನ ಕಾಸು ಪೂರ ಖರ್ಚು ಮಾಡ್ತದ್ದು ಈ ತರ ಮರ್ತದ ಮುಗಿಂಡು. ಮತ್ತೆ ಡಿಸ್ಚಾರ್ಜ್ ಕಾಸು ಆಡತ್ತ ಬರತ್ತೆ, ಕಾಸ್ತ ವ್ಯವಸ್ಥೆ ಅವಡು. ಎರಡವಲ್ತು ಕಾಸಿ ಈ ವಿಷಯ ಗೊತ್ತಿಜ್ಜ? ಮೂಲು ಮಲ್ಲ ಫ್ಲಾಟ್ ಹಾಕೊಂಡು ಎರಡಿತನ ಕಾಸನ್ನು ಪೂರ ನಾನು ಆಲ್ರೆಡಿ ಶ್ರೇಯಸ್ಸು ಕೊಡ್ತಾ. ಈಗ ಬೋಡಂಡ ಈಗ ಫ್ರೆಂಡ್ಸ್ ನ ಒತ್ತಾಳ ವಹಿವಾಟ್ ಮನ್ಪುಲೆ. ಎನ್ನಡ ಇತ್ತದ ಯಾ ನಿನ್ನಡ ಬತ್ತ ಕೇನೋಡ ಬರತ್ತೆ. ದೀಕ್ಷಾ, ನಿನ್ನಡೆಲ್ಲ ಉಂಡ ಬತ್ತ. ಎಂಟ ಒಲ್ತ ಅಂಕಲ್, ಇತ್ತಿನ ಮಾತ ಇನ್ವೆಸ್ಟ್ಮೆಂಟ್ ಮಲ್ತ ಆತನತೆ. ಕೋಡೆನ ಬಂತು ಅನ್ನ ದಾದಾಂಡ ಹೆಲ್ಪ್ ಮಾಡ್ಕೊಳಿತ್ತನ. ಅಂತಿ ಇರು ಒಲ್ತಾಂಡ ಇನ್ನ ಫ್ರೆಂಡ್ಸ್ ನಕ್ಲೆ ವಹಿವಾಟ್ ಮನ್ಪುಲೆ. ಅಂತವ್ರನ್ನ ಸರ್ವಿಸ್ ಕಾಸು ಬರ್ಕೊಂಡಿಗೆತ್ತ ಐನಾಡಿಗೆ ರೀಫಂಡ್ ಮಂತನ. ನಿಖಲ ಜನ್ಮಗು ನಿಖಲ ಒಂಜಿ ನರಮನೆ ಕೈಪತ್ತಿನ ಕಂಡನಿಯನ್ನು ಹಾಸ್ಪಿಟಲ್ ನರಳೊಂದುಲ್ಲೆ. ನಿಖಲೆ ಪ್ಲಾಟ್ ಸಾರ್ಥಕಾಂಡಿ ఆయన ಜನ್ಮ, ಸಾರ್ಥಕಾಂಡಿ ఆయన ಜನ್ಮ. ಒಡೆದಿ ಜೋಕುಲೊಂದು ಜೀವ ಪುಟ್ಟ ఆయన ಜೀವನ ಸಾರ್ಥಕಾಂಡಿಯ. ನಿಖಲ ಒಂಜಿ ನರಮನೆ. ಏನು ಮುಂದಾದ ಬಂದೊಂದಿಲ್ಲ. ಅಂಚತ್ ಮಗ, ಇನ್ನು ಅಮರ್ ಹಾಸ್ಪಿಟಲ್. ಅಯ್ಯೋ ಅಂಕಲ್, ಅಲ್ಪ ಪೂರ ಮುತ್ತಾನೆ ವ್ಯವಸ್ಥೆ ಮಂತಾದ. ಸೀದಾ ನಮ್ಮ ಹಾಸ್ಪಿಟಲ್ ಪೋಯಿ ಬಲೆ. ಈ ಬತ್ತಿನ ಬತ್ತಿನ ವಿಷಯ ಹಿಂಗ ನಾನು ಪಂತಿನಿ ಇಜ್ಜ. ಏನು ಮುಲ್ಪದ ವಿಷಯ ತೆರಿಪದಲ್ಲ. ಮನೆಯರಿಗೆ ಮೂರು ಜನ ಉಲ್ಲೇರತ್ತ. ಅಮ್ಮೆರೆ ಹುಷಾರಿ ಜನ ವಿಷಯ ತೆರಿಪಾರ. ಅಪ್ಪೆಗೆ ಟೈಮ್ ಇಜ್ಜಿ. ದಾದಾಣ ಮನಿಕ್ ನಾನು ದಾದಾಣ ಬಾಕಿಂಡು. ಯಾರು ಅಪ್ಪೆ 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 ಪನ್ಪಿನರಿಗೆ ಈ ಸಮಾಜದ ಎಡ್ಡ ಸ್ಥಾನಮಾನ ಗೌರವ ಉಂಡು. ಅಂಡ ಅಪ್ಪೆ ಅಪ್ಪೆಲ ಕೆತ್ತಿನ ಮಾತ್ರ ಈ ರಾಜ್ಯದ ಕತ್ತಿಯೇ. ಅಂಕಲ್ ನಮ್ಮ ಹಾಸ್ಪಿಟಲ್ ಪೋಯಿ ಮಾತಾ ಈ ಜನ ಆಪಿನಿ ನಾಯಿಗೆ ನೋಡಿ ತಿಳಿಯದೆ ಎಂಗ್ಲಿಲ್ಲದ ವಿಷಯ. ಆಟ ಆಡಕ್ಕಾದ ಮೂರು ಒತ್ತಾಡ ನಿಪ್ಪಣಗ ಸರಿಯಾದ ಸಮಯ ಹಾಸ್ಪಿಟಲ್ ಸೇರ್ಸೈನಾರ್ನ ಜೀವನ ಸರಿಯಾದ ಟೈಮ್ ಹಾಸ್ಪಿಟಲ್ ಸೇರಿಸಿದಾರ ಜೀವನ ಒರಿಪಾಯಿನ ಮಿತ್ತು ಒಂಚೂರ ಕೃತಜ್ಞತೆ ಇಜ್ಜತಿ ಇರಗೆ. ಮುಕ್ಲೆಗೆ ಮಾವು ಸಹಿತ ಸುಖ. ಚಂದನ್ ನಾನು ಹಾಸ್ಪಿಟಲ್ ಹೋಗ್ಬತ್ತೆ ಈ ಕಾಸ್ಪತ್ರೆ ಈ ಹಾಸ್ಪಿಟಲ್ ಹೋಗ ಧನುಷ್ ದಾದೊಂದು ಅರಣ ಮಾಮ್ಯ ವಿದ್ಯೆ ಬುದ್ಧಿ ಕೊಡ್ದು ನಾನು ಮಲ್ಲ ಮತ್ತಿನಾರೆ ಈಕ್ವಲ್ aunty. Oh sorry Bharati madam, ಸರಿಯಾದ ಪೊತ್ತುಗು ಬತ್ತೆ ಬಂದೆ ನೀವೇ. ಈ ಇಲ್ಲಿ ಜಾಗೆ ಧನುಷ್ ದೀಕ್ಷರ್ ಮದ್ನ ಮಂತು ಕುರ್ಚಿ ಬಂದು ಬೇಜಾರ್ ದಾಲ ಇಜ್ಜಾತ ಯಾನಿಕ್ ಪಂಡಿಜ ಆ ಎಡ್ಡೆ ಹುಡುಗಿ ಹಾಗೆ ದಾಲ ಬೇಜಾರ್ ಇಜ್ಜಿಯ. ಧನುಷ್ they ಇಂಕುಲು ಈ ಜಾಕೆಟ್ ಮಲ್ಲ ಫ್ಲಾಟ್ ಪ್ಲಾನ್ ಮಾಡ್ತಿದ್ದ ಆಯ್ತು ಮಾತು ಆದುಕೊಂಡು. ಏ ಧನುಷ್ ದುಂಬದ ಕೋಪದ ಪುರ ಬಿಡ್ತು ಎನ್ನೊಟ್ಟು ಕೈ ಜೋಡ್ಸಲ್ಲ ಎಡ್ಡ ಪ್ರಾಪರ್ಟಿ ತಿಕ್ಕುಲಕ್ಕ ಯಾ ಮನ್ಪೆ ನಿಜಿಂದ ಈ ಜಾಗ ನೀ ಸೇಲ್ ಮನ್ಪು ನಿನ್ನ ರೇಟ್ ತುಂಡು ಮನ್ನತ್ತ. ನಾಯಿ ನಾಯಿ ಪಂದ ನಾಯಿದ ಇನ್ಸಲ್ಟ್ ಮಾಡ್ಕೊಡು. ನಾಯಿ ಪಂಡ ಒಂದು ನಿಯತ್ತ ಪ್ರಾಣಿ ಆಡ ಈ ನಾಯಿ ಕಡೆ ಎಂಕ ಬೆಲೆ ಕಟ್ಟೋಣ ತುಲೆ ಮಾತೆಲ್ಲ ಸರಿಯಾದ ಕೇಳಿ. ಇನ್ನಿರ್ದು ಹೇಳ್ತಿರೋ ಟೈಮ್ ನಿಕ್ಲಿಗೆ ಅವೇ ತವಲಡಿ ಈ ಹಿಂದೆ ಖಾಲಿ ಮಾಡ್ಬೇಡು. ಈಚಿ ಬಂದಂಡ ಪರಿಣಾಮ ಇದು ಸರ್ ರೆಡಿ ಅದು ಕೊಲೆ ದಯ ಹೋ ಎನ್ನ ಜಾಗ ದಾದ ಮಾಡ್ಬಾರ್ದು ಬಂದು ನಿನ್ನ ಹೆಸರ ಪ್ರಾಣಿಯ. They Bharati madam ಸುರುಕಿನ ಕಂಡರಣೆ ಸರಿ ಅಲ್ಲಿ ಅದೇ ಓ ಚಾಂಡಾಲ್ದಿ ನಿನ್ನ ಮಂಡನೆ ಈ ಮಲ ಸುರ ಸುಂದರಗಿ ಬಂದು ಉಂಡತಯ ಈ ಪಾಡ ಆತೆ ಬೋಡಿಯ ನಿಕ್ಕರು ತಿಗೋದತ್ತ ನಟ್ಟು ಪರದೇಸಿ. ಈ ದಾಯಿಗೆ ಬೊಬ್ಬೆ ಪಾಡೋ ಮಾರಾಯ ಆಯ್ತು ವ್ಯವಸ್ಥೆ ಪೂರ ಶ್ರೇಯಸ್ ಮಲ್ತ ಆತಂಡು ಅಂದು ಅಂದಮ್ಮ ಈತ ಮಲ್ಲ ಇಲ್ಲ ಡೆಮಾಲೇಷ್ ಬಂದದ್ದು ನಮ್ಮ ಕುಲ್ಲೂರಲ್ಲಿ ಹೋಲು ಬಂದೆ ನಂಬೆ ಆಯ್ತಾ ಪೂರ ವ್ಯವಸ್ಥೆ ಆಲ್ರೆಡಿ ಮಂತದ ಆತನ ಮಾರಾಯ ನಿಜಮ್ಮ. ಮುಟ್ಟ ಪೂರ ಲೀಸ್ ಹಿಡ್ಕೊಲ್ಲುಗ ನಿಜಮ್ಮ ಇಂದು ಹೋಲ ಸಾಧ್ಯ ಇಜ್ಜಿ ಕೊಪ್ಪಡ ಒಂಜಿ ಪಾತ್ರಕ್ಕೆ ಏನಂದೆ ಇಂದು ಸಾಧ್ಯ ಇಜ್ಜಮ್ಮ ಇರು ದಾದ ಬಡನ ಪಲ್ಲಮ್ಮ ನೆಕ್ಕೆ ರೆಡಿ ಇಜ್ಜಾತಿ ದಾದೆಕ್ಕಂಬೆ ಇದು ನಮ್ಮ ಮಾತ ನಮ್ಮ ಎದ್ದೆಗಾತಂಬೆ ಸ್ವಲ್ಪದ ಅಗ್ರಿಮೆಂಟ್ ಮಾತ್ರ ರಿಜಿಸ್ಟ್ರೇಷನ್ ಆತಂದು. ಚಂಡ ಎನ್ನ ಪುದಡಿತ್ತಿನ ಜಾಗ ಎನ್ನ ಪುದರಡಿತ್ತನಲ್ಲ ಮಾತಲ್ಲ ರಿಜಿಸ್ಟ್ರೇಷನ್. ಸ್ಪೆಷಲ್ ಆದ. ಅಮ್ಮ ಮಾತ ಇರು ಇದೇ ಗೋಡೆ ಕಡೆ ಮಂತಾರದೆ. ದಾಲ ಹೆಜ್ಜಿಯ ಇದು ಪೂರ ನಮ್ಮ ಎಡ್ಡೆ ಕಥ. ಆದ ಎಡ್ಡೆನಾ? ಏ ಚಂದನ್, ಇದೆಲ್ಲ ಟೆನ್ಷನ್ ಮನ್ಪೊಡ್ಚು. ಓನ್ಲಿ 1 ಇಯರ್ ವೇಟ್ ಮನ್ಪು. ಬೊಕ್ಕದುಲ ಈಯೇ ಬನ್ನುವ. ಅವಂದು ಅರ್ಜೆಂಟ್ ಅದು ಬ್ಯಾಗ್ ಕೂತು ನೀರು ತುರುಪಿದ್ದಂಡಿ. ಯಾನೂರ ಊರಿಗೆ ಹೋದ್ ಬರ್ತೆ ಒಂಚೂರು ಅರ್ಜೆಂಟ್ ಬೇಲೆ ಉಂಟು. ಯಾಲ ಬೈಕ್ ಐತೆ? ಇತ್ತೊಂಚೂರು ಅರ್ಜೆಂಟ್ ಬೇಲೆ ಉಂಟು, ಅವೇನು ಮುಗಿತದೆ ಯಾನು ಬೇಗ ಬರ್ತೆ. ನೆಕ್ಸ್ಟ್ ಟೈಮ್ ಮನೆಯಲ್ಲ ಎತ್ತೊಂಬೋಕೆ. ದಾದ ದೀಕ್ಷಾ ಆಗ ಅರ್ಜೆಂಟ್ ಕೆಲಸ ಉಂಟು ಕೇತ ಆಯ್ ಪೋದು ಬರಡು. ನೆಕ್ಸ್ಟ್ ಟೈಮ್ ನಿಂಗೆ ಪೋಯಿನಾಕಲಿ 2 ತಿಂಗಳಲ್ಲಿ ಕುಲ್ದು ಬಲ್ಲೆ ಆ ಬಂದ. ಓಕೆ ಆಂಟಿ. ಓಡೆನಾ? ಓಡೆ ದಾ ಇದು ಮಸ್ತ್ ಬೇಲೆ ಉಂಟು. ನೆಕ್ಸ್ಟ್ ಟೈಮ್ ಮಿಸ್ ಮಾಡಿ ಬಂದೆಲ್ಲ ತೊಂಬೋಕೆ. ಓಕೆನಾ? ಬೇಜಾರು ಮಾಡ್ಬೇಡಿ, ಆಯ್ನಾತ ಬೇಗ ಬರಪೆ. ಓಕೆ ಬಾಯ್ ಬಾಯ್ ಆಂಟಿ. ಯಾನ್ ಬರ್ಪಿನ 2 ನಿಮಿಷ ಲೇಟ್ ಆತನಲ್ಲ, ಈಗ ಕಷ್ಟ ಇತ್ತನದ. ಓ ವಿಶ್ ಬೇಗ ಎತ್ತನೇ ಮೂಲ ಇಪ್ಪತ್ತ ಆಯ್ತದೆ tension. No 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 wish ಮಲ್ಪೆರ wish ಮಲ್ಪನ ಕೈಕ್ ಕೋಲ ಪಾಡ್ಯಾರೆ. ನೋಡ ಬಾಕಿರೋದಿಲ್ಲ ಇವೆಲ್ಲ ಕಾಮಿಡಿ ಮಂತಂದಿಲ್ಲ ಅಂತ ಹೋದಿನು. ಸರಿ ಹಿಂಗೆ ಕೊಡ್ತಾನೆ ಬರ್ತಾನೆ. ಈ ಈತು ಬೇಗ ಎಂಚ ಕೋಪ ದಾ ಈ ಬೊಕ್ಕಡಿ ಟೈಮ್ ವೇಸ್ಟ್ ಮಾಡ್ಕೊಡ್ಸಿ ಸೇನ್ಸ್ ಬೇಡ ಕೊಡ್ತಾಂಡು. ಏಯ್ ನೀಕು ಹೊರಬಣ್ಣ ಅರ್ಥ ಅಪುಜಯ. ಅರ್ಥ ಅರ್ಥ ಮಲ್ಪೊಡ ಏನಕ್ಲೆ ಅರ್ಥ ಮಲ್ತು ಜೇರ್ನ ಅರ್ಥ ಪಂಪಿನ ಪದಕ್ಕೆ ಅರ್ಥ ಉಂಡ. ತೆರಿದಿನಕ್ಲು ಎಟ್ಟ ಜಾಬ್ ಇತ್ತಿನಕ್ಲು ತೆರಿದು ತೆರಿದು ಗುಂಡಿಗೆ ಬೂರಿಯಾರ. ಓ ಇತ್ತೆ ನನ್ನ ಮತಿ ಮೇಲೆ ಆಯ್ಜಿ ಪನ್ಪುನ ನಂಜಿಡ್ ಪಾತೆರ ಮುಲ್ಲೆ. ಶಟಪ್ ಬಾಯಿಗೆ ಬತ್ತಲೆಗ ಪಾತೆರ್ನ ಜಾಗ್ರತೆ. ಏ ಯಾನು ಪಂಪಿನೇನು ಅಂತೆ ಕೆಬಿ ಕೊಡ್ತು ಕೇನು ಮೀ ಉಲ್ಲೇಖ ನಿನ್ನ ಕಂಡನಿ ಮೀ ಸಾಧಾರಣ ಮಲ್ಲ ಕ್ರಿಮಿನಲ್ ಆಣಿ ನಿನ್ನ ರಾತ್ರಿ ರಾತ್ರಿ ಒಯ್ತೊಂದು ಪೋಯಿನಾಯಿ ಇಂಬಿಯೇನೆ ನಿನ್ನ ಡ್ಯಾಡಿನ ಬ್ಲಾಕ್ ಮೇಲ್ ಮಂತದ್ದು 6.5 ಲಕ್ಷ ರೂಪಾಯಿ ತೆತ್ತೊಂದ ಚಾಂಡಲೆ ಇಂಬಿಯೇನೆ. ಈತು ಮಾತ್ರ ಇಂಬಿಯನ ಮಿತ್ತು 7 ಕೇಸು ಬೇತೆ ಬೇತೆ ರಾಜ್ಯಡುಂಡು. ಇದು ಪೂರ ನಿಗ್ಲೈ ತೆರಿದಿಜಿ. ಏ ಆಯನ್ ದೀಕ್ಷನ್ ಮದ್ವೆ ಬಂದು ನಂದಿರಾಯ್ ಮಾತಾಡೋದಿಲ್ಲ. ಈ ಬೊಕ್ಕಡೆ ಮಲ್ಲೆ ಲೆಕ್ಕ ಪಾತಿರುಚಿ ಮೆಂಟಲ್ ಲೆಕ್ಕ ಪಾತಿರು ಮಲ್ಲೆ. ಮೂಲಿ ಏರು ಮೆಂಟಲ್ ಬಂಡದು ನಾನು ಒಂತೆ ಬರ್ತಡು ಗೊತ್ತಾವು. ಏ ಶ್ರೇಯಸ್ ಈ ಆಡ ದಾದ ಪಾತಿರ್ನಿಯ ಪೊಲೀಸ್ ಕಂಪ್ಲೇಂಟ್ ಕೊರಲ ಪೊಲೀಸ್ ಬರಡು ಅಪ್ಪ ಮಾತ ಗೊತ್ತಾಪುಂಡು. ಕರೆಕ್ಟ್ ಪೊಲೀಸ್ ಬರಡು ಅಪ್ಪಗ ಗೊತ್ತಾಪುಂಡು ಎಂಕತ್ತು ನಿಕ್ಲೆಗ್ ಅಪ್ಪಗಂಡ ಪೊಲೀಸ್ ಬರಡತ ಬರಡು ಸರ್. ಸರ್ ಈ ನಾಡೊಂದಿನ criminal Shreyas alias blade Rocky. ಎಂಟಲ್ಲ ಕೈ ಹಿಡಿದು ಮಸ್ತ್ ಸಲ ತಪ್ಪಯ್ಯ ನನ್ನ ನಿನ್ನ ಕತೆ ಮುಗಿದೆ. ಇವರನ್ನ ಎಕ್ಸ್ಕ್ಯೂಸ್ ಮೀ ಸರ್, ಈರು ಕನ್ಫ್ಯೂಸ್ ಆತ ತೋಜೋಡು. ಮೀರ್ ಆರತ್ತೆ ಮೀರ್ ಮುಲ್ತಾರತ್ತೆ ಅಂದ ಸರ್. ಹಾಯ್ ಮುಲ್ತಾಯ್ತು ಆ you ಬಿಡೈ ಇರು ಏರಪ್ಪ ಏನಿದೆ ಮೇ ನಡದು ಬೈತಾರೆ. ಎಸ್ ಕರೆಕ್ಟ್ ಅದ ಶ್ರೇಯಸ್ ಯಾದವ್ ಇತ್ತೆ ನಿಖಲು ಕನ್ಫ್ಯೂಸ್ ಆಯಾರದ ಏರು ದಾನೆಂದು ಗೊತ್ತಿಜಂದೆ ಮಗಲೇ ಮದ್ವೆ ಮಲ್ತುಕೋಯರು ಆಯೇ ನಿಖಲ ಆಸ್ತಿ ಮಾತ ಉಲಾಯಿ ಪಾಡಿ. Really you are great rascal. Shreyas Yadav alias blade Rocky. ಈತರೆಡ್ಡಿ ಯಾನೆ ನಿಲ್ಲಕ ಮಾತನಾಡ್ಕೊಂಡಿದ್ರು. ಅಂಡಾವ್ ಮಲ್ಲೆ ಶ್ರೇಯಸ್ ಏನು ಮೋಕಿ ಮಲ್ತದ ಮದುವೆ ಆತಿನಂತ ಶ್ರೇಯಸ್ ಮಲ್ಲೆ ಶ್ರೇಯಸ್. ಮಾತ ನಾಟಕ ಮಾತ ಎನ್ನ ಗೇಮ್ ಎಂಕು ದಾದ ನಿನ್ನ ಪ್ರೀತಿಯ ನಮ್ಮದಾದ ಲೈಲ ಮಜುನೆ ಯಾನಿನ ಬತ್ತಿನ ಪಕಡೆ ಅನುಭವಿಸೋಳು ಬಂದೆ ಆಂಡ ಈ ಆದೇನ ಕೈತಡೆ ಬಣ್ಣಗ ಈ ಅನಾದೆ ಬಿಡುವೆನಾ? ಓ ಆಂಟಿ, ಏನದಾದೆ ಆಜ್ಪೇಲದ ಏಳು ಮಾಲಿಗದ ಫ್ಲಾಟ್ ಈರ್ನ ಫ್ಲಾಟ್ದ ಆಸೆಡ್ ಎನ್ನ ಆಸೆಲ್ಲ ಮಾತ್ರ ಕ್ಲಿಯರ್ ಆಂಡ್. ಏ ನಿಕ್ಕೆ ದಾದ ಅರ್ಥ ಬಂದಿದ್ದ ಎಂದ್ರು ಇಂಚಿನ ತಪ್ಪು ಬಂದದ ನಿನ್ನ ನಂಬುದು ಇತ್ತಿನ ಆಸ್ತಿ ಬದುಕು ಪೂರ ನಿಕ್ಕಿಯನ್ನು ಕೊರಿಯಂತಯ್ಯ. ಛೇ, ಅವ ಪೋಯಿನ ಬೋರ್ಡ್ ಯಾನೆ ತಾನೆಲ್ಲ ಬಂಗಾರಲಕ ಸಾಂಕಿನ ಎನ್ನ ಮಗನಿಗೆ ನಿನ್ನ ಕೈಟು ಕೊರಿಯಂತಯ್ಯ ಸಾವಿಡು ಪಾಡಿಯದವೇ. ಛೇ ಸರ್, ಬೇರಂಚಿನ ಪಾಪಿನ ಇಂಚನೆ ಬಿಡೋದಿ ಸರ್. ಬೇರಂಚಿನ ನಗ್ಲಿಗೆ ಗಲ್ಲು ಶಿಕ್ಷೆ ಆವಡು ಕೂಡಲೇ ಸರ್. ಕಾನೂನು ಪ್ರಕಾರ ಬೇಗ ಹೆಚ್ಚಿನ ಮಾತ ಮಲ್ಪರ ಅಪ್ಪಡ ಐನು ಮಾತ ಮಲ್ಪ ನಡಪ್ಪಿಯ. ದೀಕ್ಷಾ ಆಣಿ ದಾದ ಪಂಡ ಕಣ ಕಟ್ಟಿರ್ಲ ಒಂಜಿ ಯೋಗ್ಯತೆ ಬೋಡು ದಾದ ನಿಜ ಇನಿ ನಿನ್ನ ಯೋಗ್ಯತೆ ಬೆಲೆ ದಾದ ಉಪ್ಪ ಎರಡು ಸ್ಟಾಂಪ್ ಪೇಪರ್ ಸಿಗ್ನೇಚರ್ ತಂದು ನಿನ್ನ ಅಮ್ಮ ಎಡುತ್ತಿನ ಜಾಗೆನು ಪೂರ ಆಯನ ಕುದರ್ಗು ಮಲ್ತ ಆಯ ದಾದ ಮಲ್ತೆ ಬೇತೋರಿಯಾಗ ಜಾಗೆನು ಪೂರ ಮಾರ್ದು ನಿನ್ನ ಕೈಗೆ ಚೆಂಬು ಕೊಡ್ದು ಜೈಲು ಸೇರಿಯೇ ಅನುಭವಿಸಲ ನಿನ್ನ ಅಂಚಿನ ಪೊಣ್ಣುಲೆಗ್ ಇಂದುವೇ ಸರಿಯಾದ ಶಿಕ್ಷೆ. ಆ ಗೋಪನಿಗೆ ತುಂಬೊಂಜಿ ಪಾತೆರ ಒಂಜಿ ವ್ಯಕ್ತಿನ ಬಗ್ಗೆ ಸರಿಯಾದ ತೆರಿಯೋನಂದೆ ಆಯನ ವ್ಯಕ್ತಿತ್ವ ಬಿಳೆ ಕಟ್ಟಡ. ಈ ಪಾಠ ನಿನ್ನ ಲೈಫ್ ಹೆಣ್ಣು ಮುಟ್ಟ ಯಾವ ಪಂಡದಿಲ್ಲ. Good bye. ನಮ್ಮನ್ನ ದಾದ ಮಲ್ಪುಲು ಮಗ ಶ್ರೇಯಸ್ಸು ನಂಬುದು ನಮ್ಮ ಪೂರ ಕಳೆವಂಡ ಇದು ಕನಗ ನಮಕ್ ನಟ್ಟಿನ ಸ್ಥಿತಿ ಬೈದಿಂಡು ನಮ್ಮ ದಾದ ಮಲ್ಪುಲಿ ಮಗ. ಸೂಪರ್ ನಿಖಲ ಸೆಂಟಿಮೆಂಟ್ ಸೀನಿ ಅಣ್ಣ ನಿಕ್ಲೆ ಗುಣಮತ್ತ ಸೋಕ್ತು వచ్చి ಹಾಡ ಎಂಕಿ ಮಸ್ತ್ ಖುಷಿ ಆവുಂದುಂಟು. ನಿಕ್ಲೆ ಕೊನ್ನ ಪ್ರೇಮ ಕಾಣೆಗ ಮುಗಿದತ್ತು ನಲ್ಲ ಇಲ್ಲ ಖಾಲಿ ಮಂತ್ರಿ ತಾನೆ ದಾದಾವು ದಾದ ಬಂದ್ರೆ ತೀರು ಬಂದ ತುಲೆ ನಾನು ನಿಕ್ಲೆಗೆ ಅರ್ಧ ಗಂಟೆ ಟೈಮ್ ಕೊಡ್ತೇನೆ ಅವೇ ತಗೊಳ್ಳಡಿ ನಿಕ್ಲೆ ಗಂಟೆ ಮುಟ್ಟೆ ಬಂದು ಇಲ್ಲೇ ಖಾಲಿ ಮಾಡ್ಬಿಡಿ. ಧನುಷ್ ಯಾನಿನ ಮಾಮೂನ ಬುಡಿದೆ ತಮ್ಮೆ. ಎಂಜ ಎನ್ನ ಮಾಮುನ ಬಡಿದಿ ಮಾಮಿ ಅದೇ ಎನ್ನ ಮಾಮುಗನ ಎಲ್ಪೊನ್ಪೆ ಇದೇಗಲೇ ಇನ್ನ ಮಗನೇ ಗತ್ತಿ ಬೇಗ ಇಲ್ಲಿ ಖಾಲಿ ಮಾಡ್ಬಿಡಿ. ಧನುಷ್ ಈತ ಪೂರ ಆಯ್ಬೊಕ್ಕಲ್ಲ. ಓಲೆ ಇಲ್ಲಿ ಖಾಲಿ ಮಾಡ್ಬಿಡಿ. ಹಲೋ ಸರ್, ಬರೀ ಕರೆಕ್ಟ್ ಟೈಮ್ ಬರ್ತೀನಿ. ಹಾಯ್ ಸರ್, ಬ್ಯಾಲೆನ್ಸ್ ಅಮೌಂಟು ಕಾರಣ ಅಕೌಂಟ್ ಕ್ರೆಡಿಟ್ ಆಗಿದೆ. ಒಂದು ನಿಮಿಷ ಇಲ್ಲಕ್ಕೆ ಬೇಗ ಬರ್ತೀನಿ ಕೀ ಕೊಡಿ. ಸಿ ಈ ದೃಶ್ಯನು ಕನ್ನಡಿಲಿಕ್ಕೆ ತುಳಿಯರೆ ಬಡದು 27 ವರ್ಷ ಕಾತೆ ಇನಿ ಇನಿ ಎಂಕ್ ದೇವರ ಅವಕಾಶ ಕೊರಿಯರು. Thank god. ಇಡೀ ಬರ್ತದೆ. ಆರೆ ಈ ಇಲ್ಲ ಜಾಗ ಪರ್ಚೇಸ್ ಮಾಡ್ತೀನಿ ರೀ. ಆ ಸರಿ ಯಾನ್ ಬತ್ತಿನ ಬೇಲಾಡಿ ಎಟ್ಟೆ ರೇಟ್ ಕೊರಿಯರೆ ಮಸ್ತ್ ಸೈನ್ಸ್. ಸರಿ ಎಂಕಿಡಿದ ಓಲಾ ತೊಯ್ಲಕ್ ಹಾಕು. ಅಂಚಾಡ ನೆನಪು ಶಕ್ತಿని ಕಳೆ ಒಂದಿಜ ಪಂದಾಂಡ್. ಅಂಚಾಡ ಇರು ಸರಿ ನೆನಪಲ್ಪು. 27 ವರ್ಷದ ದುಂಬು ಪೊಣ್ಣು ಕೇಳಿರ ಬೋಡಾದು ಯಾಣಿಯನ್ನ ಅಮ್ಮನ್ಲೆ ತಂದು ನಿನ್ನ ಇಲ್ಲಡೆ ಬತ್ತೆ. ಅಪಗ ಓ ನಿಮ್ಮಲ್ಲ ಕಂಪೆನಿ ಬೇಲೆಗೆ ಪೋಂದಿದ್ರ ಈ ಆ ಅವೆತ್ತ ಅಹಂಕಾರದ ಮೊದಟು ದಾದ ಪಂಡ ನಿಕ್ಕಲ್ ನಂಚಿನ ನಟ್ಟು ಪರದೇಶಿನಗಲ ಇಲ್ಲಡೆ ಮರ್ಮಲಾದ ಬರ್ಪುಜ ಪಂಡ. ಆ ಪಾತಿರ ಕೇಳ್ದು ಎನ್ನ ಅಮ್ಮ ಆಟ ಎಡಗಾದು ತೀರ್ಪೋಯರು. ಆಣಿಯೇ ಆಣಿಯ ನಿರ್ಧಾರ ಮಲ್ತೆ ನಿನ್ನ ಜೀವನ ನಟ್ಟು ಪರದೇಸಿ ಪಂಡ ದಾದ ಅಂದು ನಿಕ್ಕು ತೆರಿಪಾದು ಅವ್ವೇ ರೂಪಡ್ ಕಣ ನಿಲಿಕೆ ತೂವಡು ಬಂದು ಇನಿ ಇನಿ ಎನ್ನ ಕಣ ನಿಜಾಂಡು. ಇತ್ತೆ ಸಮಾಧಾನ ಆಂಡತೆ ನನ್ನ ಪೋಲಿ போடாயினி யானத்து ನಿಕ್ಕುಲು ಕಾಸು ಅಹಂಕಾರದ ಮೊದಟು ಕಂಡನೆಗ ಮೋಸ ಮಲ್ತದು ಇತ್ತರ ಆಸ್ತಿನ ಮಾತ ಉಳಾಯ್ಪಾಡಿಯ ಆಸ್ತಿನ ಮಾತ ಮರ್ಮ ಹೇಗೆ ಬರೆದು ಕೊರಿಯ ಆಯದಾದ ಮಲ್ತಿ ಆಯ ಮಾತ ಎಂಕು ಮಾರಿ ಧನುಷುಗು ರಡ್ಡು ಪಟ್ಟ ಕಾಸು ಕೊರ್ದು ಈ ಜಾಗೆಲ್ಲ ಇಲ್ಲಲ್ಲ ಸ್ವಂತ ಮಲ್ತೆ. ಕುಡೊಂಜಿ ವಿಷಯ ಶ್ರೇಯಸ್ ಶ್ರೇಯಸ್ ಯಾದವ್ ಆಯ ಏರು ಒಲ್ಪದೇ ಬರ್ದನಿ ಗೊತ್ತುಂಟ ಆಯನು ಈ ರಂಗకు ಕಣತಿನ್ನೇ ಯಾನು ಬೇತೆ ಬೇತೆ ರಾಜ್ಯಡು ಕ್ರಿಮಿನಲ್ ಕೇಸ್ ಇತ್ರ ಬ್ಲೇಡ್ ರಾಕಿ ಬರ್ಬಡ ರೌಡಿ ಶ್ರೇಯಸ್ ಯಾದವ್ನು ಕಾಸದ ಆಸೆ ಪುಟ್ಟಾದು ಈ ನಾಟಕ ಕಣತ್ತೆ. ಪಾಪ ಆಯನ ಬ್ಯಾಡ್ ಲಕ್ ಜೈಲು ಸೇರಿ ಆಯನ ದುಪ್ಪೆ ಆಯನ ಯಾನು ರಿಲೀಸ್ ಮಲ್ಪೆ ಬಟ್ ಬಟ್ ಎಂಕಾಗತ್ತೆಜ್ಜಿ ಎಂಕ ಬೋಡಿದ್ರಿ ಎನ್ನ ಪಗೆ ಆ ಪಗೆ ಸಾಧಿಸಾಯರ ಬಡದ ಆಯನ ಯೂಸ್ ಮಲ್ತೊಂಡೆ ನಾನಾ ಆಯ್ ಜೈಲಿಡೆ ಗುರಿಯಾಡು. ಇತ್ತೆ ಪಣು ಏರು ನಟ್ಟು ಪರದೇಸಿ ಏರು ಯಾನ ಅತ್ತ ಈಯ ತೂನಗ ಬಂಜಿ ಬಂಜಿ ಪೊತ್ತುಂಡು ಇಂಚಿತ್ರ ನರಮಾಣಿನ ಕಾರ್ ದೆಕ್ಕದ ನೀರ್ ಬರಡು ಅಂಚಿತ್ರ ಅಲ್ಪ ಈ ತೂಣಿನ ಜನ್ಮ. ಈ ಜಾಗೇನ್ ಪರ್ಚೇಸ್ ಮಾಡ್ತಾರಂದು ಗೊತ್ತಾಂಡು ಎಂಕ್ ಮಸ್ತ್ ಖುಷಿ ಆಂಡು. ಸರ್ ಈರಿ ಎಣ್ಣಿ ಲೆಕ್ಕ ಈ ಕತೆಡ್ ಯಾನು ವಿಲನತ್ತು ಆ ಶ್ರೇಯಸ್ ಈ ಕೆಲಸ ಮಾತ ಮಲ್ಪಾಯಿ ಆ ಬುಕ್ಕೊಂಜಿ ಮುನಡೈ ಇರಡ ಆನಿ ಇರಡ ಯಾನ್ ಬ್ಲ್ಯಾಕ್ ಮೇಲ್ ಮಲ್ತದ ಕಾಸ್ತೆ ತೊಂಡೆತ್ತ ಅವೇ ನಾನು ಮುಕ್ತನ್ನಡ ಕೊರದು ಇರೇಗೆ ಸಂದಾಯ. ಬುಕ್ಕೊಂಜಿ ವಿಷಯ ಯಾನ್ ನನಗೆ ಈ ಇಲ್ಲ ಮುಲ್ಪ ಎತ್ತ ಎತ್ತ ಮುಲ್ಪ ಎನ್ನ ಅಮ್ಮನ ಪುದರಡು ಒಂಜಿ ಅನಾಥಾಶ್ರಮ ಮಲ್ಕೊಡು ಬಂದೆ ಅಂತ ಪ್ಲಾನ್ ಮಲ್ತೆ. ಎಂಕ್ ಮಸ್ತ್ ಖುಷಿ ಆಂಡು ಮಸ್ತ್ ಖುಷಿ ಆಂಡು ಎಂಕ್ ತಾಯಿ ಮಗ ಬೇಜಾರು ಜೀವನ ಪಂಡ ಇಂದು ಎತ್ತ ಆತ್ಮಲ್ಲ ಕಡಲ್ಗೆ ಎರ್ತೆ ಜಪ್ಪೆನುಪ್ಪನಾಗ ನಮ ವಾಲೆಕ್ಕ ಐತೆಂದರು ನಮ ದಾಲತ್ತು. ಕಂಡನಿನ ಮಹತ್ವ ದಾದಂದು ತೆರಿಯಂದು ಯಾನ್ ತಪ್ಪಡ್ತೆ. ಎನ್ನ ಜೋಕುಲೆಗ್ ಪೊಪ್ಪನ ಪ್ರೀತಿ ದಾದಾಂದು ಅರ್ಥ ಮಲ್ಪಂದೆ ಅಂತ ತಪ್ಪು ಮಲ್ತೆ. ನಿಕಾದಾಗ ಪೂರ ಕಳೆ ಹೊಂಡೆ. ಇನ್ನ ಸರ್ವಲ ತಪ್ಪಂಡಿ ನನ್ನ ಮಾಪ್ ಮನ್ಪುಲಿ, ಮಾಪ್ ಮನ್ಪುಲಿ. ಭಾರತಿ, ಈ ತೆರಿನಾಗ ಮಸ್ತ್ ಬಸ್ತಾಂಡ್. ಈ ತೆರಿನಾಗ ಜನ ಜನ ಆಸ್ತಿನ ಪೂರ ಕಡೆ ಹೊಂಡೆ. ಈ ತೆರಿನಾಗ ಮಗನಗ ಕಂಡ ನಿಂಚದಲ್ಲ ಕಾಡು. ಚೀತರಿನಾಗ ಸಾದಿ ಬೀದಿಡು ನಟ್ಟದ ಕಾಡು. ಚೀತರಿನಾಗ ಮಸ್ತ್ ಕೊಡ್ತಾಳು ಭಾರತಿ. ಚೀತರಿನಾಗ ಕಡಲಿಗೆ ಎಂಚ ಎರ್ತೆ ಜಪ್ಪೆಲುಂಡ ಅಂಚನ ನರಮಾಣಿನ ಬದುಕಿಡ್ಲ ಕಷ್ಟ ಸುಖ ಪನ್ಪಿನ ಜಂಜಾಟ ಒಪ್ಪುನು. ಈ ಜಂಜಾಟದ ದಿನದೆಪ್ಪುನ ಪ್ರತಿಯೊರಿಲ್ಲ ತನ್ನ ಸ್ಥಾನಮಾನ ಇಂಚಿನ ಪಂಡ್ರು ಸರಿಯಾದ ತೆರಿಯೊಂಡ ಕಡೆ ಕಣಗ ವ್ಯತಿದೆಪ್ಪೆರ್ನೆ ಇಚ್ಚಿ.